ಮಾತೆರೆಗ್ಲ ಸೊಲ್ಮೆಲು ಜನಧ್ವನಿದ ಇನಿತಿ ಸಂಚಿಕೆ ನಿಗಲೆ ಮಾತೆರೆಲ್ಲ ಮೋಕೆಡೆ ದುಕೊನೊಂದಲ. ನಮ್ಮ ತುಳುನಾಡು ಎತ್ತೋ ಸಾವಿರ ಸಾವಿರ ವರ್ಷದ ಇತಿಹಾಸ ಉಪನಂಚಿತ್ತಿನ ಒಂಜಿ ಪುಣ್ಯದ ನೆಲ, ಲೋಕದ ಕಣ್ಣು ತುಳುವ ಮಣ್ಣು ನಮ್ಮ ಹಿರಿಯಕುಲು ಪನ್ಪೇರು. ಅಂಚಿತ್ತಿನ ತುಳುವೇರಿನ ಆಚಾರ ವಿಚಾರ ಪದ್ಧತಿ ಸಂಪ್ರದಾಯ ನಂಬಿಕೆಲ್ಲ ಒಂಜಿ ವಿಶೇಷ. ಬಹುಶಃ ಲೋಕಡು ಬೇತೆ ಒಬ್ಬೇ ಜಾಗಡ ತುವರೆ ತಿಕ್ಕಂದಿನ ಅಂಚಿತ್ತಿನ ವಿಶೇಷವಾಯಿನ ಒಂಜಿ ಪರಂಪರೆ ನಮ್ಮ ತುಳುವೆರಡುಂಡು. ಒಂಜಿ ಕಡಿಟ್ಟು ತುಳುವೇರಿನ ನಾಗಾರಾಧನೆ ಪರೆಯೋ, ತುಳುವೇರಿನ ದೈವಾರಾಧನೆ ಪರೆಯೋ, ಅಥವಾ ನನ್ನ ದೇವತಾರಾಧನೆ ಪರೆಯೋ, ಐತ ಒಟ್ಟುಗು ನಮ್ಮ ಹಿರಿಯಕಲೆನ ಬೇತೆ ಬೇತೆ ನಮೂನಿಡ ಆರಾಧನೆ ಮಲ್ಪಂಚಿತ್ತಿನ ಒಂಜಿ ಪದ್ಧತಿ ಪರೆ, ಅತನ ತುಳುವೇರಿನ ಪರ್ಬ ಎಡ್ಡೆ ಮೇಲಿಲು ಪರೆ ಪ್ರತಿಯೊಂಜಿಲ ಬಾರಿ ಒಂಜಿ ವಿಶೇಷವಾಯಿನ ಪನ್ಪಿನವು ನಂಗೆ ಮಾತೆರೆಗಳ ತೆರೆದುಪ್ಪುನ. ಅಂಡ್ ಇನಿಕಾನಗ ಕಾರಣಲು ಅತನ ನನ್ನ ನೆಬಲಲು ಬೇತೆ ಬೇತೆ ಒಪ್ಪರೆವು ಆ ಸಂಪ್ರದಾಯಲಿರ್ದು ಪೂರ ಮೆಲಾನೆ ದೂರ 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 ಪೋವೊಂದಿಲ್ಲ. ನನ್ನ ಕೆಲವೇ ಕಾಲೋಡು ಇಂಚೆನೆ ಆನಂದಾಂಡ ನಮ್ಮ ತುಳು ಬದುಕು ಪನ್ಪಿನವು ಅಲಕ್ಕ ಮದೆ ಸೇರ್ನಂಚಿತ್ತಿನ ಮಣ್ಣ ಅಡಿ ಸೇರ್ನಂಚಿತ್ತಿನ ಕಾಲಲ ಬರ್ಪಿನಂಚಿತ್ತಿನ ಒಂಜಿ ಪೋಡಿಗೆ ನಮ್ಮ ನಡುಟುಂಡು. ಅಂಚಿತ್ತಿನ ಬಗಿಟಿನಿ ಪಾತ್ರ ಕತೆ ಮಲ್ತೊಂದುಲ್ಲ ಜನಧ್ವನಿಡು. ನಮ್ಮ ತುಳು ಸಂಸ್ಕೃತಿ ಒರಿಯುಡುಂದಂಡ ಸುರುಟು ನಮ್ಮ ತುಳುವ ಭಾಷೆ ಒರಿಯುಡು. ಆ ಭಾಷೆ ಒರಿಯುಡುಂದಂಡ ಇಲ್ಲಿ ಇಲ್ಲಿ ನಮ್ಮ ತುಳು ಪಾತೆರ್ನೇನು ಸುರು ಮಲ್ಪುಡು. ನಮ್ಮ ಹಿರಿಯಾಕುಲು ನಮ್ಮ ತುಳುವೆರ್ನ ಹಿರಿಯಾಕಲ್ನ ಪರಂಪರೆ ದಾದ ಒಂದಿನ ಸುರುಕು ತೇರಿಯೊಂದು ಜೋಕ್ಲೆ ಕಲ್ಪವನಂಚಿತ್ತಿನ ಕೆಲಸ ಮಲ್ಪುಡು. ಐತ ಒಟ್ಟುಗು ಆಚರಣೆಲು ಆಡಂಬರ ಆಡಂಬರದ ಆಚರಣೆ ಆವಂದಿಲಕ ಭಕ್ತಿದ ಆಚರಣೆ ಎಂಚ ಮಲ್ಪುಡು ಒಂದಿನ ಪೂರ ಪಂದುಕೊಟ್ಟಿನ ಕೆಲಸ ಅವಡು. ಐತ ಬಗೆಟಿನಿ ಪಾತ್ರ ಕತೆ ಮಲ್ತೊಂದುಲ್ಲ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರಿಲ ಆದಿತ್ಯನಂಚಿತ್ತಿನ ದಯಾನಂದ ಕತ್ತಲ್ ಸಾರ್ನ ಮಟ್ಟುಗುಲೇರು ತುಳು ಹಬ್ಬಲ್ಲಿ ದಯಾನಂದ ಕತ್ತಲ್ ಸಾರ್ ನಿಕಲ ಮಾತೆರ ಬರೋದು ಮೊಕಡೆ ಕತ್ತಲ್ ಸಾರ್ ನಮ್ಮ ಸುಮಾರು ಪಾತ್ರ ಕತೆ ಮಲ್ದ ಒಂದುವೇ ವೇದಿಕೆಲೆಡು. ನಮ್ಮ ತುಳು ಬದುಕು ಅಜತತ್ವೊಂದುಲ್ಲ, ಭಾಷೆ ಕರ ಒಂದುಂಡು, ಸಂಸ್ಕೃತಿ ಅಲಿಯೊಂದುಂಡು, ಅಲಿಯಾಂತರ ಒಂದುಂಡು. ಇರ್ನ ವಿಚಾರ ತುಳು ಸಂಸ್ಕೃತಿದ ಬಗೆಟ್ಲ ವಿಶೇಷವಾದ ಭಾಷೆದ ಬಗೆಟ್ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲ ಆದಿತ್ಯನಾರು. ಒಂದು ಇಂಚ ನಮ್ಮ ಕಾರ್ಯಕ್ರಮ ಅಲ್ಪನಾಗ ಜನಕುಲ ಮನಸ್ಸಿಡ ಬರು ನವೀನ್ ಶೆಟ್ಟಿ ಎಡ್ಮೆ ಮಾರ್ಲ ದಯಾನಂದ ಕತ್ತಲ್ ಸಾರ್ಲ ಟಿ ವಿ ಕುಲ್ದು ಪಾತೆರಂಡ ಲೈವ್ ಒಂಜಾತ ಜನಕ್ಲು ತೂಂಡ ಕರೆ ಮಲ್ತಂಡ ಒಂದು ನಡಪ್ವಾ ಆಂಡ ನಮ್ಮ ಅಪಗಪಗ ಅಪಗಪಗ ಈ ಬಗೆಟ್ ಲಕ್ಕದ ಕೊರಂಡ ಖಂಡಿತ ಆ ಜನಕ್ಲಿನ ಜಾಗೃತಿ ಮಲ್ಪಂಡ ನೆತ್ತ ಬಗೆಟ್ ಒಂಜಾತ್ ಆ ಬೆಪ್ಪು ಜನಕ್ಕಲ್ನ ಉಡಳದಲ್ಲಿ ಏಪಲ ಒರಿಪ ಒಂದು ಪೊಂಡ ಖಂಡಿತವಾದ್ಲೆ ಇನಿ ಅತ್ತಂಡ ಎಲ್ಲೆ ಎಲ್ಲೆ ಅತ್ತಂಡ ಎಲ್ಲಂಜಿ ನಮ್ಮ ಅಜತತ್ತಿನಂಚಿತ್ತನ ಆರಾಧನೆ ಆದಿಪ್ಪು ಅತ್ತಂಡ ನಮ್ಮ ತರೆ ಒಂದಿಪ್ಪುನ ಕರ ಒಂದಿಪ್ಪುನ ತುಳು ಭಾಷೆ ಆದಿಪ್ಪು ಅತ್ತನಂದಂಡ ತಪ್ಪು ತಿಳುವಳಿಕೆಡು ಅಜತತ್ತಿನ ವ್ಯವಸ್ಥೆ ಅಕಲಿಗೆ ಮನವರಿಕೆ ಅದು ಕೂಡ ನಿಜ ವ್ಯವಸ್ಥೆಗೆ ಬತ್ತು ಉಂತುನವಾದಿಪ್ಪು ಒಂದು ಪುರ ಮಲ್ಪೆರೆ ಸಾಧ್ಯದೊಂದಕ್ಕೆ ಮಸ್ತ್ ಉದಾಹರಣೆಲು ಇತ್ತೆ ತಿಕ್ಕುವ ನಂಗೆ ಖಂಡಿತ ಮಸ್ತ್ ಇತ್ತೆ ಬದಲಾವಣೆ ಆತಿನ ಮಸ್ತ್ ಉದಾಹರಣೆಲು ನಂಗೆ ತಿಕ್ಕುವ ಅಂಚಾನೆಟ್ಟಾತ್ರ. ಇನಿ ಈ ಕಾರ್ಯಕ್ರಮ ಈ ಲೆತ್ತರ್ ನಮ್ಮ ಬತ್ತ ಒಂದು ಭಾರಿ ಸೂಕ್ತ ವಿಷಯ. ಅಂಚಾಯನೆಡ್ದವರ ನಮ್ಮ ಈ ಆಡಂಬರದ ಆಚರಣೆಗೆ ಎಂಚ ಅಂಕುಶ ಪಾಡೋಲಿ ಇರ ಪಾತ್ರ ದೊಡ್ಡದು ಹೆಂಗೋರ ಎನ್ನು ದುಂಬು ಬಡಬತ್ತದ ಕಾಲ ಬಂಜಿಗೆ ಉನ್ನುಂಡನೆ ವರಿ ಮಲ್ಲಂಜಿ ಅವೇ ಪರ್ಬ ಬನ್ನಂಚಿತ್ತಿನ ಅಂಜಿ ಪರಿಸ್ಥಿತಿ ಇತ್ತು. ಇನಿ ಜನಕಲ್ಲ ಕಿಸೆಟ್ ಕಾಸು ನಲ್ತೊಂದುಂಡು, ಕೈಟ್ ಕಾಸು ಒಯ್ದು ನೆಟ್ಟೆ ಕೆಲಸ ಉಂಡು. ಅವು ಖಂಡಿತ ಅಲ್ಲ ಬರೋಡೆ ಆಂಡ ಬಹುಶಃ ಕಾಸಾಯಿ ನೆಟ್ಟು ಮಲ್ಲಾದಿಗೆ ಬತ್ತಿ ನೆಟ್ಟು ಆತರ ಒಂದು ಪುರ ಆವೊಂದುಂಡು ಪ್ರಶ್ನೆ. ಒಂಜಿ ಅಂಗ ಅವನಲ್ಲ ಐಕ್ ಒಂಜಿ ಕಾರಣವು ಮಸ್ತ್ ಕಾರಣ ಒಂಜಿ ಪ್ರಧಾನ ಕಾರಣ ಒಂಜಿ ಲೆಕ್ಕಡು ಸತ್ಯನೇ ತುಲೆವು ಪ್ರತಿಯೊಂಜಕ್ಲ ಅವು ಸಂಬಂಧ ಪೋಪುಂಡು ದೇಪಂಡ ದುಂಬು ಮಾತೆಲ್ಲ ಒಟ್ಟು ಸೇರುದು ಕೂಡು ಕುಟುಂಬ ಎತ್ತನು. ಇನ್ನಿದಾತನ ಒರಿಡ ಕಾಸಾತ ನಾನು ನಿನ್ನೆ ಬಡೆ ಜೋಕ್ಲೆ ಬಂದು ಬೇತನೆ ಕೊಲ್ಲುವೆ ಅಪ್ಪಗ ಅಪ್ಪೆಮ್ಮೆ ಅಲ್ಪ ಏನಾಗತಿ ಜನ ಪರಿಸ್ಥಿತಿ ಇರ್ಬೋದು. ಎಲ್ಲೇ ಉದಾಹರಣೆ ನಾವೇನಣ್ಣ ಎನ್ನ ಹೆಚ್ಚ ಸಮಯ 30-40 ವರ್ಷ ಬಿರಾವಡು ಎಂಕಿತ್ತೆ 49 ವರ್ಷ ಎಂಕಲ್ನ ಸಮುದಾಯದ ಒಂಜಿ ಮದಿಮೆ ಚ ಎಂಕಲ್ನ ಒಂಜಿ ಗಣಗಟ್ಟಿದ ಜವಣಿ ನನ್ನ ಪಪ್ಪನ ಕಾಲಡು ಅಕುಲು ಅಪೆದಿಲ್ಲದ ಕಡಪಿಗಲ್ಲು ತುಂಬೊಂದು ಬರ್ಪಿಂದ ಭೀಮೆ ಬತ್ತಿಲ್ಲ ಅಯ್ಯೋ ಫಿರೋನ್ ತುಂತು ದುಂಬು ಕಂಜಿ ತುಂಬೋಡು ಬೊಕ್ಕ ಕಡಪಿಗಲ್ಲು ಬೋಡು ಇಂಚ ಕಟ್ಟಲ ಅವೇನ ಬರ್ಪನ ಆಡಿಪು ಪೋದು ಇಂದದ ಮರ ಕೇರು ಪೋಪನ ಯಾನ್ ಪೋಪೆಯ ಪೋದು ಇಂದದ ಗೆಲ್ಲನ್ನು ವೈಕ್ಲ ತಯಾರ್ ವೈಕ್ಲ ತಯಾರ್ ಅವೇನು ಇಂದದ ಗೆಲ್ಲು ಕಡ್ತದ ದೊಂಪ ಪಾಡ್ನವಾದಿಪ್ಪು ಯಾನು ತೂತೆ ದುಂಬು ಮದಿಮೇಲು ಎಂಕಲ್ನ ಇಲ್ಲದೆ ನೀತ್ಲ ಎಂಕಲ್ ಒಂಜಿ ತಿಮ್ಮಪ್ಪಣ್ಣೆಂದು ಎಂಕಲ್ನ ಉದಾಹರಣೆ ಯಾನ ಮದಿಮೇನ ಕನ್ನಡ ತೂತಿನ ಎನ್ನ ಮಲ್ಲ ಬಲ್ಲಿನ ಮದಿಮೇಲ ಯಾನ ಕನ್ನಡ ತೂತೀನಿ ಇಲ್ಲಲೇ ಆತ ನಾವು ಇಲ್ಲಲೇ ಇಲ್ಲಡೆ ಇಲ್ಲಲೇ ಆವಂದಿತ್ತು ಅವಲ ಸಾಮೂಹಿಕ ಮದುವೆ ಎಂಚ ರಡಮೂಜಿ ಮದುವೆ ಆಪಿನಲ್ಲ ಉದಾಹರಣೆ ಉಂಟು ಎಂಚೆಗೆಂಡು ಈ ದೊಂಪ ನಮ್ಮ ಇಲ್ಲಡೆ ಆಜಿ ಮದುವೆ ಆತನಿಗೆ ಒಂಜೆ ಹಿಂದಟ್ಟು ಅಂದ ಎಡ್ಮೆ ಆಯ್ಜೆ ಅಂಚಪುರ ಈ ದೊಂಪ ಪಾಡೊಂತಿನ ಒಟ್ಟಿಗೆ ಸೇರಿದ ಕಜಿಪು ಕಡೆಪುನ ಅವಲೊಂಜಿ ಕುಸಲ ಬಾತೇರ್ನ ಆ ಕುಸಲ ಬಾತೇನ ದುಂಬುದ ಕತೆಕಲ್ನೆಪ್ಪುನ ಆ ಎಂಚಿನ ಒರಿಯ ಗೊರಿ ಒರಿಯ ಗೊರಿ ಗೊರಿಯ ಗೊರಿ ಅನುಕೂಲ ಅದು ಕಟ್ಟಗಡೆ ಒಂಜಿ ಕಿಲೋ ಮುಂಚೆ ಕಮ್ಮಿ ಅಂಡಿ ಒಂದು ಅಥವಾ ಒಂತೆ ಮುಂಚೆ ಕಮ್ಮಿ ಅಣ್ಣ ಅಲ್ದ ಬತ್ತಮಲ್ಲ ಜಾತಬಡಿ ಕಮ್ಮಿ ಅಣ್ಣ ಪೂರ ಕನತ್ತದೊಂಜಿ ಅಟ್ಟಿಲ ಅರಗಣೆ ಮಲ್ತೊಂದು ಓಡೆ ಮುಟ್ಟ ಗೆಂಡ ದೊಂಪದ ವಣಸಾದಿಪು ಮದಿಮೆದ ವಣಸಾದಿಪು ದೊಂಪ ಗಿದುಪುನ ವಣಸು ವರೆ ಮುಟ್ಟ ಏತು ಇತ್ತುಂಡು ಆ ಒಂಜಿ ಖುಷಿ ಆ ಒಂಜಿ ರುಚಿ ಇತ್ತೆನ ಮಾಡಿತ್ತೆ ಪನ್ನಗ ರೋಮಾಂಚನ ಅವು ದಾಂತೆ ಬೋದು ನಿತ್ಯ ದಾತನ ಓಡೆ ಮುಟ್ಟಕೆಂಡ ಒಂಜಿ ಇಲ್ಲಲು ಇತ್ತೆ ಎನ್ನ ಇಲ್ಲಲು ಒಂಜಿ ಒಂಜಿ ಪೂಜೆನ ಒಂಟಪ್ಪ ಒಂಜಿ ಕ್ಯಾಟ್ರಿಂಗ್ ವರ್ಕ ಏರು ಬನ್ನಿ ಏರು ಬಾಜನ ದೆಕ್ಕುನೆ ಏರು ಕೈ ಚಣ್ಣಿ ಮಲ್ತೋನು ಹಾ ಏರು ಬಾಜನ ಏರು ಬೇಗಾರ ಜಪಡವನು ಏರೇ ಕೊಡೋನು ಏರೇ ಪುರ್ಸೋತುನು ಅತ ಪನ್ಪುನ ನೈತಿಕ ಹಕ್ಕಿತ್ತೆ ಎಂಕಲೆ ಜಿಂತ್ ಅರ್ಥ ಅಂಡೆ ಒಟ್ಟು ಸೇರ್ದು ಮಲ್ಪುನ ಯಾನ ಅವೇನೈತೆ ಎಂಕುಲೊಂಜಿ ಪ್ರಯತ್ನ ಮಲ್ತೊಂದು ತೆಂಕಲ್ನ ಎಲ್ಲಂಜಿ ಪೆರಾರದ ಜಾತ್ರೆ ವಿವೇಕ ಕೊಡಿಯಾದ ಪುಣ್ಣಮೆಗೆ ನಮ್ಮ ಕೊಡಿತಾನೆ ಎಂಕಲ್ ಪಡಿಯರಿ ಬತ್ತಿಲ್ಲೊಂಜಿ ಅಗೆಲಾಪುನ ಕ್ರಮ ಉಂಡು ಅಪ್ಪ ಎಂಕಲ್ನ ಪೂರ ಎಂಕಲ್ನ ಕುಲ್ ಬರಡು ಜಾತಿ ಕೊಡತಕ್ಕಲು ಬತ್ತದು ಆ ಏಳು ಸೇರಾರಿನ ಕಡೆದು ಐರು ರೊಟ್ಟಿ ಬತ್ತದು ಏನು ಗುಣಪುನ ಬರ್ತದೆ ಯಾನಿತ್ತು ಐಕೋಸ್ಕರನೇ ಅವೆಂಜಿ ಕಾರ್ಯಕ್ರಮ ಲೆಕ್ಕ ಮಲ್ತಂದಿಲ್ಲೆ ಆನಿ ಪಾರ್ದನ ತರಗತಿ ಆನಿಂಜಿ ಮಾತ ಸೇರಿದು ಪಾರ್ದನ ಅನ್ಪನೆ ಅಕುಲ ಅಟಿಲ್ ಮಲ್ಪನೆ ಒಂಜಿ ಸಂಭ್ರಮಾಚರಣೆ ಇಂಚು ಎಂಕುಲೇ ಕಡೆವುಡು ಆನಿ ಕ್ಯಾಟ್ರಿಂಗ್ ಅನೇರಜ್ಜಿ ಪೂರ ಎಂಕುಲೇ ಕಡೆವುಡು ಎಂಕುಲೇ ಅಟಿಲ್ ಮಲ್ಪುಡು ಎಂಕುಲೇ ಬಲಸೋಡು ಪಟ್ಟಿಗೆ ಉಂಡದು ಪೋಡು ಪೂರ ನೆರೆ ಕರೆತಕ್ಕಲು ಬರ್ಪೇರು ಇಂಚ ಉಂದಿತ್ತೆ ತಪ್ಪೇರೆ ಕಾರಣ ಇರು ಪನ್ಲೆಕ್ಕನೆ ಕಾಸೆ ಇತ್ತಕ್ಕೆ ದುಂಬುದ ಕಾಸು ಇಜ್ಜಾಂಡ್ ಏರು ಕ್ಯಾಟ್ರಿಂಗ್ ಅನ್ನ ಬಾಯಿಟ್ ರುಚಿ ಇತ್ತು ತಿನ್ನರೆ ಮನಸ್ಸಿಗೆ ಒಂತೆ ಬಂಗ ಇತ್ತು ಇನಿ ತಿನ್ಪುಂಡ ಏತ್ಲ ಉಂಡು ಕಾಸು ಬಾಯಿಗೆ ರುಚಿ ಇಜ್ಜಿ ರುಚಿ ಬತ್ತುಜಿ ರುಚಿ ಬತ್ತುಜಿ ಅಂತ ಅಂತ ಬೊಕ್ಕತ್ತಲ್ಲ ಏರು ಪ್ರತಿಯೊಂಜಿ ತುಂಡದಲ್ಲ ಒಂಜಿ ಕಡೆ ಆಡಂಬರ ಆಚರಣೆದ ಮೂಲ ಉದ್ದೇಶ ಹಿಡ್ದೆ ನಮ್ಮ ತತ್ತು ಪೋವೊಂದುಲ್ಲ ಎಂಚಿನ ಆವಡ್ ಅವ್ವ ಒಂದಜ್ಜಿ ಎಂಚಿನ ಆಯೆ ಒಂಜಿ 10 ಲಕ್ಷ ಖರ್ಚು ಮಲ್ತಂದ್ರೆ ನಿಮಗೆ 15 ಲಕ್ಷ ಖರ್ಚು ಮಲ್ತಂದ್ರೆ ಎಂಚ ಗೌಜಿ ಆ ಭಾವನೆ ನಮ್ಮ ಒಲ್ತು ಶಾಲೆ ಜೋಕ್ಲಿನ ಶಾಲೆ ಪಾಟ್ನಲ್ತು ಶುರುವಾದ ಅಂದು ಕೈತಲ್ದಿಲ್ಲದ ಬಾಲಿನ ಐಕ ಬಂಡ ಎನ್ನೊಂದು ಎರಡು ದುಂಚೂರು ಹೆಚ್ಚಾವಡು ಕೈತಲ್ದಿಲ್ಲ ಬಾಲಿ ಇದ್ದೆ ದಾದ ಕಲ್ಪ ಅವು ಮುಖ್ಯ ಅವು ಆಯನ ಮನಸ್ಸು ಇಚ್ಛೆ ಅವು ಮುಖ್ಯ ಅತ್ತು ಇಂಚಿನ ಈ ಇಂಚಿನ ಇಂಚಿನ ಸ್ಪರ್ಧಾತ್ಮಕ ಯುಗಟ್ ಈ ನಮ್ಮ ಸ್ಪರ್ಧಾತ್ಮಕವಾಯಿನ ಮನಸ್ಸು ಜನಕ್ಲೇನ ಒಂಚೂರು ಕೊನೆ ಓಡಿ ಮುಟ್ಟಕ್ಕೆ ಕಟ್ಟ ಕಡೆಗೆ ನಮ್ಮ ಆ ಒಂಜಿ ಎಂಚಿನ ಸಂಸಾರದ ಆಶೋತ್ತರನ ಜಿಂಜಾಯರೆ ಪೋದು ಆ ಕಟ್ಟ ಕಡಿದು ಸಾಲ ಮೂಲದ ಕಟ್ಟ ಕಡಿದು ಬುಡಿಜೋಕ್ಲಿನೇ ಕರ್ತಿಗಿರ್ದು ತಾನ ಆತ್ಮಾಹುತಿ ಮಲ್ಪುನ ಪರಿಸ್ಥಿತಿಲ ಸಮಾಜ ನಮ್ಮ ತೂಂದುಲ್ಲ ಕಟ್ಟ ಕಡೆಗೋ ಕಟ್ಟ ಕಡಿದು ದುಂಬಿತ್ತಂಡ ಈ ಆತ್ಮಹತ್ಯೆ ಇನ್ನು ಮನಸ್ಸು ಬದಲಾದ ನಾನು ಈತ ಸುರೂಕು ನಮ್ಮ ತುರು ಭಾಷೆದ ಬಗ್ಗೆ ಬರೋಣ ಇತ್ತೆ ಭಾಷೆ ಬಂದ್ಬಿಡೊಂದಲ್ಲ ಈ ರೆಗೊಂಡರು ಒಂಜಿ ಮಲಮಲ್ಲ ಶಾಲೆ ಕಡಪಡ್ನು ಬಗ್ಗೆ ಇಂಗ್ಲೀಷ್ ಪಾತೆರಡು ಭಾರಿ ಖುಷಿ ದುಂಬು ಜೋಕುಲ್ ಪಾತೆರು ಅಂತಾರೆ ಅಪ್ಪೆಮ್ಮಲ ಅಂಡಲ ತುಳು ಕನ್ನಡೋಡು ಪಾತೆರು ಅಂತಾರೆ ಇನ್ನು ಉಜ್ಜಿ ಇನ್ನು ಅಪ್ಪೆಮ್ಮಲ ಬತ್ತಜಿಲ ಬಿಕ್ಕದಂಡಲ ಇಂಗ್ಲೀಷ್ ಪಾತೆರು ಪಾತೆರು ಅವ ಜೋಕುಲ್ ತುಳು ಅಲ್ಪ ಕಲ್ಪ ಭಾಷೆ ಎಂಚೆ ಓರಿಯವನು ಅಂದ್ರೆ ಯಾನು ಕೋಡ ಒಂಜಿ ಕಾರ್ಯಕ್ರಮ ಓಡೆಂದು ಬಿಡ್ಚಿ ಪೋಯೆ ನಮ್ಮ ಊರದ ದೇವೇರು ನಮ್ಮ ಊರದ ದೇವೇರ್ನ ಒಂಜಿ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ದೇವರ ಪ್ರಾರ್ಥನೆ ಮಲ್ಪು ನಮ್ಮ ಬೇತೆ ಭಾಷೆ ಖಂಡಿತ ದೇವರ ಪ್ರಾರ್ಥನೆ ಮಲ್ಪನು ಬೇತೆ ಭಾಷೆ ಇಡಂದು ಅವಳು ಸೇರ್ದಿನ ಪೂರ ತುಳುವೆರೆ ಪೂರ ತುಳುವೆರೆ ಯಾಂ ಪನ್ಪನೆ ಆ ಶ್ಲೋಕ ಅವು ಪನಡು ದಾಯಕೆಂಡ ಸಂಸ್ಕೃತ ದೇವಭಾಷೆ ಐಟ್ ಶ್ಲೋಕ ಬಂಡದ ಐತ ತಾತ್ಪರ್ಯನು ತುಳುಟು ಬನ್ನಡು ಅರ್ಥನು ತುಳುಟು ಅರ್ಥ ಅರ್ಥಡು ತುಳುಟು ಬಣ್ಣ ಮೂಲೊಂಜಿ ರಾಘವೇಂದ್ರ ಮಠ ಒಂಜಿ ಭಟ್ರಿತ್ತೀರ ಒಂಜಿ ಹರಿಕತೆ ಬಣ್ಣ ಬನಾರು ಏತು ಸೋಕದ ತುಳುವಾರ್ನ ಏ ನಮ್ಮ ಕುಡ್ಲದೊಂಜಿ ವಕೀಲರನ್ನ ವಕೀಲರ ಸಂಘದ ಅಧ್ಯಕ್ಷರನ್ನ ಹಿರಿಯಾಯಿನಾರ್ ಪನ್ಪುನಿ ಇತ್ತೆ ಅಂಚ ತುಳುಟು ನಮ್ಮ ಪ್ರಾರ್ಥನೆ ಮಲ್ತಂಡ ದಾನೆ ತಪ್ಪು ಖಂಡಿತ ತಪ್ಪತ್ತು ಮಲ್ಪೊಡೆ ನಮ್ಮ ಒತ್ತು ಕೊರ್ಪ hello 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 ನಮಸ್ಕಾರ ನಮಸ್ಕಾರ ಅಣ್ಣ ನಮಸ್ಕಾರ ಅಣ್ಣ. ಹಾ ಇನ್ನೋವೈಲ್ ಮನೆ ಏನಣ್ಣ ಇನ್ನೋವೈಲ್ ಮನೆ ಇನ್ನ ಇನ್ನ ಕಾರ್ಕಳ ಪಲ್ಲೆ ಪಲ್ಲೆ ಅಣ್ಣ ಪಲ್ಲೆ ಗೊತ್ತ ಬಾರಿ ಖುಷಿ ಅಣ್ಣ. ಕಾರ್ಕಳ ಸಾರ್ ಭಾಷೆ ಅಣ್ಣ ತುಂಬುದ ಒಂಜಿ ಏನು ಗೊತ್ತಿಲ್ಲ ತುಂಬ ಫಂಕ್ಷನ್ ಇಲ್ಲ ಬಣ್ಣ ಏನು ಗೊತ್ತಿಲ್ಲ ಪಚ್ಚನ ಸೇರ್ತು ಒಂಜಿ ಮದ್ವೆ ಮಸೀದಿ ಪಾಪದ ಇಲ್ಲ ಒಂಜಿ ಅದ ಸಾರ ಹಾಕಿರೋ ನೀರು ತುಂಬುನು ಪಾಪದ ಒಂಜಿ ಪೊದ್ದೆ ಇಷ್ಟಿ ಬಣ್ಣ ಪೂರ ಎಂಕುಲೊಂಜಿ ಅಲ್ಪ ಒಂಜಿ ರಾಷ್ಟ್ರ ಮುಟ್ಟ ಪೂರ ಒಂಜಿ ಮುಂದುತ್ತನೆ ಕಲ್ಲ ಬೇಲೆ ಮತ ಒಂಜಿ ಪಾಪದ ಕಲ್ಲ ದುಂಬುದ ಕಟ್ಟದು ಇತ್ತೆ ಮಾತ ದಾಲಜ್ಜಿ ಪೂರ ಇತ್ತೆ ಅಂಚ ಅಂಚ ಇದು ಫೋನ್ ಮಾಡ್ತೀನಿ. ಸರಿ ಸರಿ ಅಣ್ಣ. ಅತ್ತಿ ನಮ್ಮ ಕಡೆಪಿಗಲ್ಲು ತುಂಬೊಂದು ಬಣ್ಣ ಕಡೆಪಿಗಲ್ಲು ಕಡೆಪಿಗಲ್ಲು ತಾಂಗಬಾರ್ದು ತುಂಬುತ್ತೇನೆ ಉಂಟು. ಅತ್ತಿ ತರೆಡ್ದು ಜಾರುಂಡ ಪತ್ತು ಇಲ್ಲದ ಕಲ್ಲು ಅಂತದ್ದು 10 ಜನ ಇಲ್ಲ 10 ಜನ ಇಲ್ಲ ಒಂದು ಕಡೆಯರಕ್ಕೊಂದು ತಾಂಗಬಾರ್ದು ಕುಗ್ಗಿಲ್ಲಬಾರ್ದು ಏಟೋ ಪಂಚಿನ ಉಂಟು ಗೊತ್ತಿದೆ. ಅವ್ರು ತಾಂಗಬಾರ್ದು ಗೊತ್ತು ಇತ್ತದ ಕಲೆ ಏನೇ ಗೊತ್ತು ಕಲೆ ದುಂಬುದ ಕಲ್ಪದೆ ತಾಂಗಬಾರ್ದು ಅವ್ರು ಉಜ್ಜಾಡು ಮುಂಚಿ ಮೆಪ್ಪರೆ ಪೂರ ಏತು ಪೂರ ಒಂಜಿ ಒಂಜಿ ತಾಂಗುಡು ಅಕಲೆಗೆ ಬಂಗವಾರ ಬಳ್ಳಿ ಊರ್ದಕ್ಕಲು ಹೋದೇ ಮಲ್ಪೋಡು ಅಲ್ಪ. ಖಂಡಿತ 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 ಊರ್ದಕ್ಕಲು ಹೋದು ಮಲ್ತನ್ನ ಮಾತ್ರ ಅಲ್ಪ. ಅಪಗ ತರೆಡ್ ಕಲ್ಲು ಮಣ್ಣ ಕಲೆ ಸುಧಾರ ದುಂಬು ಏನೇ ಗೊತ್ತಿದೆ ಪಂದು ಬಜಿಲಿ ಸರ್ಬತ್ ಅಂದು ಬತ್ತಿನ ಕಲೆ ಪೂರ ಸೌಕರ್ಯ ಮೋಸ್ತೀನಿ ಅವೇ ಪಕ್ಕದಾಲೆ ದುಂಬು ಒಂಜಿ ಊರ್ದಕ್ಕೋರಿ ಆತೆ ಲೆಕ್ಕದ. ಅತ್ತಿ ಅತ್ತಿ ಅಣ್ಣ ದುಂಬು ತರೆಡ್ ತುಂಬೊಂದು ಹೊತ್ತಿನ ಕಲ್ಲು ಜಾರದ ಬೆರಿಟೆ ಪೊರಲ್ ತಿರ್ತು ಬುರುಂಡ ఆయన ಬೆರಿಕ ಸನ್ನಿಲ ಮೀರೊಂದಿಜ್ಜಾಂಡ್ ಇತ್ತೆ ಈತೆಲ್ಲೇ ಕಲ್ಲು ಜಾರಂಡ ಅತ್ತೆ ಬೇರೆ ನ್ಯಾಕತ್ತಿನ ಕಲ್ಲು ದುಂಬ ಯಾರ್ಯಾರ ಉಗ್ಗೆಲ್ಲ ನೀರ್ ಕಾಣ್ತೀವಿ ಏತು ಬೇಲೆ ಬಂದ್ರು ಗೊತ್ತಿ ಆಕಲ ಫಂಕ್ಷನ್ ಅನ್ಬಿಟ್ಟಲ್ಲ ಒಂದು ಅವಲಿ ಇಡೀ ಅಂಕಲೆಗೆ ಬೇಲೆ ಇನಿ ಉಗ್ಗೆಲ್ ಉಗ್ಗೆಲ್ ಒಂದೆರ್ದ ನೀರ ಕಣ್ಣ ಪ್ರಶ್ನೆನೇ ಹೆಚ್ಚಿದೆ. ಯಾನು ತುಂಬುದೆ ನೀರು ಪುರ ಯಾನು ನೀರು ತುಂಬುದೆ ಕಡೆಪಿಗಲ್ಲು ತುಂಬೊಂದು ಬೈದೆ ಒಂಜಿ ಇಲ್ಲು ಕಟ್ಟರೆ ಎಂಕುಲು ಜರ್ಕೇಡು ಕಲ್ಲು ಪುರ ತುಂಬುದ ಕಡೆಪಿಗಲ್ಲು ಪುರ ಕೆಲಸ ಕಡೆಯಾರ ಹೋಗ್ತೀನಿ ಅಜ್ಜಿ ಹೋಗ್ತೀನಿ ಕಡೆಯಾರ ತಾರೆಯಾರ ಪಿರಾರ ಹೋಗ್ತೀನಿ ಪೂರ ಭಾರಿ ಖುಷಿ ಆಗಿ ಇನಿ ಪೂರ ಕ್ಯಾಟರಿಂಗ್ ದಾಗಲ್ಲ ಒಂಜಿ ಒಡೆ ಬಿಟ್ಟೆ ಒಂಜಿ 20 ಜನಕ್ಕೆ ಒನಸೊಲ್ ನಂಚಿತನ ಪರಿಸ್ಥಿತಿ ಇಲ್ಲ ಇನಿ ಪೊಂಜೋಲು ಸರಿಜ್ಜಿರುತ್ತೆ ಪೂರ ನಮ್ಮ ಅಕುಲ್ ಸರಿಜ್ಜೇರ್ ಮುಕುಲ್ ಸರಿಜ್ಜೇರ್ ಖಂಡಿತ ಮಾತಿರಲ್ಲ ಅರ್ಜೋಲ್ ಸರಿ ಇಲ್ಲ ಪೊಂಜೋಲ್ ಸರಿಜಿರುತ್ತೆ ಪೊಂಜೋಲಿಂದ ಅತ್ತು ಪೊಂಜೋಲ್ ಮಣ್ಣ ಅಂಜೋಲ್ ಸರಿಜೇರ್ ಅನ್ಬೇರ ಅದೇ ಪೊಂಜೋಲ್ ಅಂಜೋಲ್ ಸರಿಜಿ ಅಂತೀನಿ ಅದು ನಮ್ಮ ಮನಸ್ಥಿತಿ ಬದಲಾದ ಸಾಂಪ್ರದಾಯಿಕ ಒಂದು ಒಂದು ಬಾರಿ ಬಂಗಾಡಿ ಬಾರಿ ಬಂಗಾಡಿ ಖಂಡಿತ. ಈ ಮನಸ್ಥಿತಿನ ಪಿರಗಣೆಯರ ಸಾಧ್ಯತೆ ಉಂಡನ್ನರೆ ಓ ಈ ಮನಸ್ಥಿತಿ ದುಂಬುದ ಮನಸ್ಥಿತಿನ ಪಿರಕಣೆಯರ ಮಾಡಿದ ಸಾಧ್ಯತೆ ಉಂಡಾ? ಸಾಧ್ಯತೆ ಉಂಡು ಉದಯ ಗೊತ್ತುಂಡೆ ಕೆಲಕೋಡಿ ಪೋಲದವಳು ಸಾಮಾನ್ಯ ಕೊಡ್ತೀನೋ ಇಲ್ಲಾಡು ಪೋಲ ಕೆಲಕೋಡಿ ಮಡಲ್ ನಮ್ಮ ಪಾಪ ದೇವರ ಅಂದ ಪಿರ ಬರೋದುಂಡು ಇನಿ ಕೊಡಿಯಡಿಪುರ ಸಿಮೆಂಟ್ ತಾವೊಂದು ಮಡಲೊಡೆ ಗಂಜನ ಪ್ರಶ್ನೆ ಮಡಲ್ ದಂಪ ಪಾಡೊಂದುಲ್ಲ ಯಾನು ಮುಲ್ಕಿ ಒಂಜಿ ಮುಂದೆಕ್ ಪೋಯ ಪೋಲ ಕಲ್ನ ಟೀಚರ್ ಅವ್ರು ಪೂರಾ ಮಡಲ್ ದಪ್ಪ ಪಾಡ್ದೇರು ಪೂರ ಅತಿನಿ ಪರಿಸ್ಥಿತಿ ಯಾಕಲ್ಲ ಇಲ್ಲದ ನೇಮೋತ್ಸವಗಳು ಇಲ್ಲ ಬೈಲ್ ಮೇಲೆ ನೇಮೋತ್ಸವಗಳು ಮಡಲ್ ದಪ್ಪ ಪಾಡ್ದೇರು ಸುತ್ತ ಅವೊಂಜಿ ಐತ ಪೊರ್ಲು ಇತ್ತೆ ಮಡಲ್ ಮೊಡೆಪುನನೆ ಒಂಜಿ ಬಾರಿ ಪೊರ್ಲು ಇನ್ನ ಮಡ್ಮನ ಪಿಲ್ಚಂಡಿನದೆ ಅನ್ ಪಿಲ್ಚಂಡಿನ ಒಂದು ಅಧಿಕಾರಿ ಬಿಟ್ಟು ಕೊಲಕಾಡಿ ಬಾರಿ ಕಾರ್ಮಿಕದ ಒಂಜಿ ಒಂದೊಂದೊಂದು ಇನ್ನದ ಬಾರಿ ಕಾರ ಸೊಲ್ಮೇಲೆ ಅಣ್ಣ ಸೊಲ್ಮೇಲೆ ಸೊಲ್ಮೇಲು ದೈವಾರಾಧನೆ ಖಂಡಿತ ಒಂದು ಮಲ್ಲ ಬದಲಾವಣೆ ಇನ್ನು ಓಲುಂಡು ಮಡಲ್ ಮೊಡಿಪಿನಕುಲು ಒಲ್ಲೇರು ಕಟ್ಟೋಡು ಮನಸ್ಸು ಉಂಡು ಅಂಡಲ್ಲ ಕೊಂತಾಲದೊಂಬ ಪಾಡೋದು ಮನಸ್ಸಿತ್ತಿನಲ್ಲ ಮಡಲು ಎಂಕುಲು ಕೊಡಪಟ್ಟೆ ಶಿಬಿರಡು ಮಾಲೆ ಪಾಡ್ನಾಗ ಎಂಗ್ಲಿಡ್ ಒಂದು ಜಗ್ಗು ಒಣದಿದ್ದರು ಪಂಡಿತ ಒಂಡು ಪನ್ನೇರು ಅರೇನ್ ಸ್ವಾಮಿ ಎಂಕುಲು ಇಡೀ ದೊಂಪ ಎಂಕುಲೇ ಮಡಲ್ ಮೊಡೆದು ದೊಂಪ ಪಾಡ್ದೀನಿ ಒಂದು ಪಾಡ್ದು ಪಂಡ ಎಂಕುಲು ಎಂಕುಲು ಬರಾಡ ಎಂಕುಲು ಅಮ್ಮಲ ಕಲ್ಪ ಅಂತ ಎಂಕು ಅಂತೆ ಗೊತ್ತಿತ್ತು ಆ ಅರು ಕಟ್ಟರು ಸ್ಕಿಲ್ ಉಂಡತ್ತೆ ಆತು ಸೋಕು ಐದು ಮಾತ ಸ್ವಾಮಿನ ಹೇಳಿ ಗೊತ್ತಾತನ ಯಾಂ ಪನ್ಪುನೆ ಅವೇ ನಮ್ಮ ಇತ್ತೆ ಬೇತೆ ಬೇತೆ ಕಾರ್ಯಕ್ರಮಲೆಡು ಆ ಮಡಲ್ ಮಡೆಪುನ ಸ್ಕಿಲ್ ಕಂಗಿಗೆ ಬೋದು ಬಜ್ಜೆ ದೆಪ್ಪುನ ದಾರಾಯಿ ದೆಪ್ಪುನ ಈ ಪೂರ ಸ್ಕಿಲ್ಲೇನುಂಡತ್ತೆ ನಮ್ಮ ಜೋಕುಲೆಗ್ ಇತ್ತೆ ಎಂಚ ಒಂಜಿ ದೇಶೋಡು ಕೆಲವೊಂಜಿ ದೇಶೊಲೆಡು ಇಲ್ಲದ ಒಂಜಿ ಹುಡುಗಿ ಅನ್ಲ ಸೈನ್ಯೋಗ ಸೇರೋಡು ಖಂಡಿತ ಪಾಠದ ಲೆಕ್ಕನೆ ಅದು ಇಸ್ರೇಲ್ ಅದು ಇಸ್ರೇಲ್ ಕಡ್ಡಾಯ ಮಲ್ತಿ ಲೆಕ್ಕ ನಮ್ಮ ಊರುಡ್ಲಂಚೆನೆ ಪ್ರತಿ ಇಲ್ಲದ ಒಂಜಿ ಬಾಲೆಗಲ ತಾರೆಗೆ ಕಂಗಿಗೆ ಪೋದು ಬಜ್ಜೆ ಇದೆ ಪುನಂಚಿತ್ತಿನ ಒಂದು ಬೋರ್ಡ್ ಪ್ರತಿಯೊಂಜಿ ಇಲ್ಲಲ್ಲ ಒಂಜಿ ತಾರೆ ಒಂಜಿ ಕಂಗೆ ಒಂದು ಬೋರ್ಡ್ ಬಂದು ಪುನಂಚಿತ್ತಿನ ತಾರೆ ಕಂಗೆ ಬರ ಇತ್ತೆ ಜೋಕುಲ್ ಕಾಣೆ ಎಡು ಮಂಟೆನ ಕರ ಇಲ್ಲ ಇದ್ರು ಗಾಡಿ ಹೊತ್ತುಂತು ಒಡೆ ಹೋಗಿ ಬಂದಾಗ ವಯ್ಯ ಉಂಟು ಟ್ಯೂಷನ್ ಕೊಡಂಜಾಯ ಕೋಚಿಂಗ್ ನಮ್ಮ ಶೂಸ್ ಬಾರ್ದು ಕಾಂಡೆ ವಾಕಿಂಗ್ ಅತ್ತಂಡ ಎಂಜಿನ ಟ್ರಕ್ಕಿಂಗ್ ಪೂರ ಬಲಿಪೋತೆ ಅಣ್ಣ ಅದಕ್ಕೆ ಸಮಯ ಕೊರ್ಪತ್ತೆ ನಮ್ಮ ಜಾಗಿಂಗ್ ಪೂರ ಪೋಪತೆ ಅಂಚಿನ ಉಂದೇನೊಂಜಿ ಮಲ್ಪನ ಕೆಲಸಲು ಆಂಡ ನಮ್ಮ ತುಪ್ಪಿನ ಇತ್ತ ನಮ್ಮೆಟ್ಟೆ ಇತ್ತೆ ಎಂಚೆಂಚಿನ ಡಾಕ್ಟ್ರೇಟ್ ಆಯ್ನಕಲು ಪ್ರೊಫೆಸರ್ ಸಂಗಮಾರ ಸರ್ ಬನ್ಪಿನಿ ಎಂಚಿನ ಬೆನ್ಪಾಟಿಗೆ ಇರ್ಲ ಏತ ಕೃಷಿ ನಿಗಲ ಬೆನ್ಪಾಟಿಗೆ ಅವೇನು ಪೂರ ತೂನಗುಂಡತಿ ಅವನ ಆತ ಶೋಕ ನಮ್ಮ ಇನಿ ಮಲ್ತಿನಂದಣ ನಮ್ಮ ಜೋಕುಲು ತೂವರೆನಲ್ಲ ತೂಪೇರು ಮಲ್ಪೆಲ್ಲ ರಡ್ಡೆ ಸುರುಟು ತೂವಡು ಮಲ್ಪನೆ ಇರಲ್ಲ ತೂಯರ್ ಅಂದ್ರೆ ಅಕಲೆಲ್ಲ ಮನಸ್ಸಾವೆಲ್ಲ ನಮ್ಮ ಉದ್ದೇಶ ಅಲ್ಲ ಇಲ್ಲದ ಕೆಲಸ ಖಂಡಿತ ಅದಲ್ಲ ಪ್ರತಿಯೊರ್ಲ ಮಲ್ಪ್ಲೆ ನಮ್ಮ ತೆಕ್ಕುಡು ನಮ್ಮ ಒಡೆ ಮುಟ್ಟ ಆಜಾತತ್ತಂದ ಏತೋ ಪರ್ಬೋಲಿನ ಯಾವೊಂದು ಅಂದ್ ಪರ್ಬಲ್ ಮಲ್ಪ್ನೆ ನಮ್ಮ ಪುನೋಲ ಫ್ಲಾಟೆಡ್ ಹಾಕೊಡು ಗಟ್ಟಿ ನಾವೇನ ಪರ್ಬೋಡು ದುಂಬು ಇತ್ತ ಮರಣ ಆಪುಂಡು ನಾವೇನ ಯಾನ್ ತೂಪನಿತ್ತೆ ಮರಣ ಲೆಕ್ಕ ಇಂಚಗಂಡ ಮರಣ ಅದು ನಮ್ಮ ಪೊತ್ತವನ ಪದ್ಧತಿ ವರ್ಕ ಪೊತ್ತಂಡ ಪೊತ್ತದು ಬೂದಿ ಬೇಗ ಆಪುಜಿಂದು ಆಂಡ ಮೂಜೆಟ್ಟು ಆಂಡ ಐನೆಟ್ಟು ದೂಳಪ್ಪ ಲೆಕ್ಕ ದೂಳಪ್ಪರ್ದು ಸಾವುವರೆ ಮುಟ್ಟ ಒಂಜಿ ನೀರು ದೀದು ಮುರಿಯ ದೀಪನೊಂಜಿ ಕ್ರಮ ಉಂಡು ನಾವೇನ ಓಲುಂಡು ಮುರಿಯದು ಇತ್ತೆ ದಾದ ಬಣ್ಣ ಪೇರುಗಂಡು ಯಾನೆ ತೂಪನೆ ಇತ್ತೆ ದಾದ ಗೆಂಡ ಏರಿಗೆ ಪುಡ್ಸೊತ್ತುಂಡು ಆತು ದಿನ ದಿಯರೆ ಆಪುಂಡ ಪತ್ತೊಂಜೆಟ್ಟು ಸಾವು 13 ಸಾವು ನಮ್ಮ ಸಾವುದ ದುಮ್ಮನಾನಿ ದಿಂಡ ಯಾರು ಏರು ಪ್ರಮುಖ ವ್ಯಕ್ತಿ ಆತ ಯಾರು ಬಣಬನ ಒಂಜಿ ಐನೆಟ್ಟ 7 ದಿನನ ಒಂದು ಆಯ್ಜಿಂದಂಡ ಈ ಕಾಲೆ ಕುಲೆ ಆಪುಜಿಂದು ಪರಿಶುದ್ಧ ಆಪುಜಿಂದು ಈ ಕಾಲೆ ಹೋದು ಕುಲೆ ಆವಡತ್ತ ಆ ಒಡ್ಡ ಈತ ನೀರು ಪತ್ತಂಡ ಮಾತ್ರ ಶುದ್ಧ ಪಗಪೊಡು ನೀರು ಪಗತ್ತದು ಪೊಂಜನಕಲು ಉಳೈ ಮುರಿಯದಿವಡು ಅಂಜನಕಲು ಮಾಡಬರಿಟ ಮುರಿಯದಿವಡು ಎದುರೆದುರು ಕುಟುಂಬದಕಲ ಬೊದ್ದೆರ್ಲ ಸಂಬಂಧ ಸೂಚಕ ಅದು ಮುರಿಯದೀಪನ ಖಂಡಿತ ಸಂಬಂಧ ಸೂಚಕ ಅಮ್ಮೆರಂದಂಡ ಉಲೋ ಅಮ್ಮೆರೆ ಅಜ್ಜರಂದಂಡ ಉಲೋ ಅಜ್ಜರೆ ಮಾಮಿಂದಂಡ ಉಲೋ ಮಾಮಿ ಒಂದಿತ್ತೆ ಜೋಕ್ಲಿ ಗೊತ್ತೇ ಇಜ್ಜಿಂದು ಓಡೆ ಮುಟ್ಟಗೆಂಡ ಎನ್ನ ಅಕ್ಕ ಕೋಡ ಇಂಚ ಪಾತೇರ್ನಾಗ ಪಣ್ಪುನೆ ಎಂಗಲ ಅಕ್ಕ ಅರೆಗು ರಾಜ್ಯ ಜನಪದ ಅಕಾಡೆಮಿ ಆತಂಡೆ ಆರು ಬಣ್ಬಿನಿ ದಾದ ಮಗ ಒಂಜಿ ಮರಣ ಬತ್ತದ ಉಂತುಂಡ ತಾರೈ ದರ್ತಂಡ ತಡ್ಡ್ಯಾಗ ತಾರೈದ ದರ್ಪುನ ಒಂದು ಬಚ್ಚಿರೆ ಗುದ್ದುದು ದೀನಾಗ ಆ ಗಡಿಟೆ ನಮ್ಮ ದುಃಖದ ಗಂಜಿಗೆ ಚಟ್ನಿ ಚಟ್ನಿ ಮಲ್ಪೋಡು ಇತ್ತೆ ಮನ್ಪೋಯರಾ ಬೊಡ್ಚಿ ಮರಣದಡಿ ಕೊಂಜಿ ಬಾರದಿರೆ ಬಾಡುವೆ ಇಡೀ ಬಾರದಿರೆ ಅವು ಒಂಟಿ ಬಾರದಿರೆ ಕನರ್ಲಿ ಬಂದ್ಬಿನ ಕನ್ನಡ ಆನಿ ಮಾತ್ರ ಕಂತಿನ ಬಾರದಿರೆ ಅವನ ಏಪ ಕೊಣಪುನೆ ಏಪ ಕೊನಪುನೆ ಪರ್ಕದಡಿ ಕೊನಗ ಕೊನೋಡು ಅಪ ಕೊನಪಿನ ಉಂದಾಲಜಿ ಮರಣದೊಟ್ಟಿಗೆ ಬೊದ್ದುದು ಕೊನಪಿನ ಅವೆಲ್ಲ ಅವೇ ನಿಗಲಿದಾದ ಗೊತ್ತುಂಡು ಪಣ್ಪುನವರೆ ಮುಟ್ಟೋಗಲ ಒಂದು ಆತುಂಡು ಒಂಜಿ ಸಾವು ಆಪುಂಡು ಸಾವುದಾನಿ ಒಂಜಿ ಆಗ ಇತ್ತೆತ್ತ ಭಾವಚಿತ್ರ ಇದು ಕೈ ಮುಗಿಯನ ವೈದಂడి ಪಾಡ ಐದಿದ್ದರು ಅವಳು ಕೈ ಮುಗಿದ ಆಯಿ ಬೊಕ್ಕ ಕಕ್ಕೆಗೆ ನುಪ್ಪು ದೀಪನೆ ಕಕ್ಕೆಗೆ ನುಪ್ಪು ದೀಪನೆ ಹೌದಾನೆ ಆಪುಂಡು ಇತ್ತೆ ಅವಳ ವ್ಯತ್ಯಾಸ ಇಂಚ ನಮಕ್ ಪುರ್ಸೊತಿಜ್ಜಿಂದು ಮಾತೆಟ್ಲ ಅಮಸರಣೆ ಸಾವುದವನ ಸಲ ಕ್ಯಾಟ್ರಿಂಗ್ ದೇವಸ್ಥಾನಡು ಮಲ್ಪನಂಚಿತ್ತನ ಸಾವುದವನ ಸಾವುದ ಬಂಡರು ದೂಪೆ ದೂಪೆ ಕಟ್ನನ್ನೇ ಬಾರಿ ಕಮ್ಮಿ ದೂಪೆ ಇಜ್ಜೆ ಇಜ್ಜೆ ದೂಪೆ ಇಜ್ಜೆ ದೂಪೆ ಬಣಪನವು ಇಜ್ಜೆ ಓಲಾ ಸ್ಮಶಾನ ಕೊಡಂಜಿ ಕಟ್ಟು ಪೋತಾವನು ಓಲ್ ದೂಪೆ ಕಟ್ಟುನು ಚಿತ್ತನ ಪ್ರಶ್ನೆ ಅವೇನು ಪೂರ ಒಂತಾಣ್ಲ ನಮ್ಮ ಆಚರಣೆ ಕಾಣುತ್ತೆ ಬುಜ್ಜೆ ಜಾಗ ಇಜ್ಜನ್ನಕ್ಲೆ ದಾಲ ಮಲ್ಪರೆ ಆಪುಜೆ ಒಂಜರೆ ಸಣ್ಣ ಜಾಗಡ ಮೂಜಿ ಸಣ್ಣ ಜಾಗ ಸ್ಮಶಾನ ಇತ್ತಿನಕಲು ಭೂಮಿ ಇತ್ತಿನಕಲು ಎಂಕ್ಲಿಗೆ ಒಂಜಿ ಇತ್ತಿಲ್ಲಿ ಜಾಗಡಲ್ಲ ಎಂಕ್ಲ ಅಂಬೆರ್ನ ದೂಪೇನು ಮಲ್ತದೆ ಅಜ್ಜೆರ್ನ ದೂಪೆ ಉಂಡು ಎಂಗ್ಲ ಅವಳುಂಡು ಮಲ್ತದೆ ಅದು ಪಣಪುನೆ ಒಂದೇನು ಮಲ್ಪಂದೆ ಈ ಪದ್ಧತಿ ನಮ್ಮ ಜೋಕುಲಿಗೆ ಏಪ ಗೊತ್ತಾಪುನೆ ಆಯ್ಕೆ ಮಂಜಲರಿ ಬತ್ತುನ ಅದಿಪ್ಪು ನಿರ್ಕುಂಟು ಬತ್ತುನ ಅದಿಪ್ಪು ತಲಿಪು ತಲಿಪುನ ಆದಿಪ್ಪು ಎತೋ ಕಡೆಟ್ ಪುನಃ ಜೆಪುಡವನ ಕ್ರಮ ಎಂಚಂದು ಗೊತ್ತು ಮಂಡೆ ಬೋರುಡು ಅಂದ ಪುನಃ ಮಂಡೆ ಎದುರು ಪೋಡ ಕಾರ್ ಎದುರು ಪೋಡ ಶೆಟ್ರು ಬಾರಿ ಪೊರ್ಲು ಮನೆ ಮಂಡೆ ನಮ್ಮ ಅಪ್ಪೆ ಗರ್ಭ ಭೂಗರ್ಭ ಬನ್ನಾಗ ತರೆ ಕೊರ್ದು ಬರ್ಪಿನಾಗ ಖಂಡಿತ ಖಂಡಿತ ತರೆ ಕೊರ್ದು ಬರ್ಪಿನಾಗೆ ನಮ್ಮ ಅಂಚಿ ಪೋನಾಗ ಕಾರ್ ಕೊರ್ದು ಬೋಪನಾಗೆ ಎಂಚಿನ ಅದ್ಭುತ ಪಾತಿರೋದಿಲ್ಲ ಅವು ನಮಗ್ ಅವು ಸತ್ಯ ವಿಷಯ ನಮಕ್ ಜೆಪುಡನಗಲ ನಮ್ಮ ತೆನ್ಕಾಯಿ ದಿಕ್ಕಿಗೆ ತರೆ ತೆನ್ಕಾಯಿ ದಿಕ್ಕಿಗೆ ಐಟದಲ್ಲ ಚರ್ಚೆಜ್ಜಿ ಅದು ಸರಳ ಇಪ್ಪುನ ಆಂಡ ಇತ್ತು ಐಕುಲ ಉಲ್ಟಾ ಬಂಡಿ ಆ ಕೂಡ ಕೆಲವು ನಾಟಕಡಿಗೆಲ್ಲ ತಚ್ಪೋಯರ ಅವತ್ತು ನಡಪುನ ಘಟನೆ ತಚ್ಪೋನ ಚರ್ಚೆಲು ಈ ಪೂರ ಪದ್ಧತಿಲು ಪೂರ ಉಂಡತೆ ಅವೇನು ಪೂರ ನಮ್ಮ ನನ ಒಂಜಿ ದಿನಕ್ಕುಲೆಡು ಇತ್ತೆ ನಮ್ಮ ತುಳುನಾಡದ ಕಟ್ಟು ಪರಂಪರೆದ ಬಗ್ಗೆ ಇದಮಿತ್ತ ಮುಂದೆ ದಾಖಲೆ ಉಂಡ ಇಚ್ಚಿ ಹೆಚ್ಚು ಅವೇ ಸಮಸ್ಯೆ ಲಾಭಿ ನಾವು ಒಂಜಿ ಯಾಂಬನ್ ಬನೆ ಏರು ನಮ್ಮೆಟ್ಟಿತ್ತೆ ತೆರಿನಕುಲು ಏರು ಪುರ ಮಲಮಲ್ಲ ವಿದ್ವಾಂಸರು ಶಂಕಮಾರಾದಿಪ್ಪು ವೈಎನ್ ಶೆಟ್ಟರಾದಿಪ್ಪು ನಮ್ಮ ಎ ಸಿ ಭಂಡಾರ್ಲಾದಿಪ್ಪು ಇತ್ತೆ ಮಲ್ಲ ಮಲ್ಲ ತೆರಿನ ಒಂಜಿ 10 ಜನ ಒಂಜಿ ಕುಲ್ಲಾದ ನೆತ್ತ ಬಗೆಟೊಂಜಿ ಸರಿಯಾಯಿನಂಚಿತ್ತಿನ ಬಹುಶಃ ತುಳು ಅಕಾಡೆಮಿ ಒಂಜಿ ಕೆಲಸನ್ನು ಮಲ್ತಂಡ ಬಾರಿ ಒಂಜಿ ಪುರ್ತೈಕ್ ಪ್ರಯತ್ನ ಮಲ್ತಿತ್ತನಮ್ಮ ಯಾನ್ ಲೆತ್ತಿತ್ತೆ ಬೈಜೇರ್ ಎನ್ನ ಬಾರಿ ಬೇಜಾರದಾದ ಕೆಂಡ ಒಂದಕ್ಕೆ ಒಂಜಿ ಯೋಜನೆ ಪಾಡ್ದಿತ್ತೆ ಯಾನ್ ಲೈದೆ ಬೈಜೇರ್ ಅವು ತಪ್ಪು ಪಂಡ ತಪ್ಪಂಡ ಅಕ್ಲೆಗ್ ಒಂಜೊಂಜಿ ನೇವ ನೆಂಕ್ಲೆ ಪುಡ್ಸೊತ್ತಿಜ್ಜಾನ್ ಏತೋ ನೆಕ್ಕಾವಿನ ಯಾನ್ನ ಆ ಉದ್ದೇಶ ಲೆತ್ತಂಡ ಬತ್ತಿಜ್ಜಾನ್ ಓಡೆ ಮುಟ್ಟವಂಡ ಒಂಜಿ ಗುತ್ತುದ ಗಡಿಪತ್ತಿನಕ್ಲೆನ್ ಲೆತ್ತದು ದೈವಾರಾಧನೆದ ಬಗೆಟ್ ಎಂಚ ಆಚರಣೆ ಅವೇನು ಪೂರ ಮಲ್ಪೋಡು ಒಂದು ಗಡಿಪತ್ತಿನ ಯಾನೊರ ಒಂಜಿ ಜನಕ್ಕೆ ಜವಾಬ್ದಾರಿ ಕೊಡ್ದಿತ್ತೆ ಬೇತದೆ ದೆಪ್ಪುನ ಕಿಶೋರ್ ಶೆಟ್ಟರನ್ನು ಬಂದಿತ್ತೆ ಒಂಜಿ ನಮ್ಮ ಮಕ್ಕಳಿನ ಕನಪವನ ಆ ಮಲ್ಪುಗಣ್ಣ ಶ್ರೀಕಾಂತ್ ಶೆಟ್ಟೆಡ ಬಂದಿತ್ತೇನು ಪಂಡದೊಂದು ಪೂರ ಮಲ್ಪುಗ ಆ ಎಂಚ ನಮ್ಮ ತತ್ತದಂಡು ಅಕಾಡೆಮಿಕ್ ಆದ ಮಲ್ಪುಗ ಐಕ್ ಒಂಜಿ ಕಾನೂನು ಚೌಕಟ್ಟು ಮಲ್ಪುಗ ಅಪ್ಪಗ ಅಕಾಡೆಮಿದ ನಿರ್ಣಯ ಆತನ ಬಂದ ಒಟ್ಟು ಅಭಿಪ್ರಾಯ ಒಟ್ಟು ಅಂದ್ ಮಲ್ಪುಗ ಅಕಲ್ನ ಅಭಿಪ್ರಾಯ ಮೌಲ್ಯ ಕೊರ್ಕ ಅಪ್ಪಗ ನಮ್ಮ ಮುಲ್ತ ಖಂಡೇವದ ಮುಖಲ್ ಆಟ ಮಲ್ಪುಗ ಅಂದ ಪಂಡದಿತ್ತ ಅಂಡವು ಆಯ್ಜಿ ಅವೇನು ನನ್ನ ದುಂಬುದ ದಿನಕ್ಕಲಿಡ ಅನ್ಲ ಏನು ಮಲ್ಪ ನಂಚಿತನ ಕೆಲಸ ಅಂಡ ಮಾತ್ರ ಸಾಧ್ಯತೆ ಅವು ಇತ್ತ ನಮ್ಮ ಈ ಕಟ್ಟಲು ಬಾಡ್ಲು ಐಕ್ ವಿರಚಿತ ಇಪ್ಪೆರೆ ಬೆಲ್ಲಿ ವಿರಚಿತ ಬಂಡ ಇರಗಂತಾನೆ ಇಂಬೇನ ಒರಿಯನ ಅವು ಇಪ್ಪೆರೆ ಬೆಲ್ಲಿ ಅವು ಇತ್ತಿ ಬೆಟ್ಟಿಗೆ ಅವು ನವೀನ್ ಶೆಟ್ರು ಬಣ್ಣ ಏನಂದ ಮಲ್ಪಡು ಅದೇನಂದ ಗತ್ತ ಆ ಏರು ಪಂಡ್ರೆ ಎಂಗ್ಲಿಗೆ ಕಲ್ಪಂಜಿ ಲೆಪ್ಪು ಪಡು. ಹಲೋ ನಮಸ್ಕಾರ. ನಮಸ್ತೆ ಅಣ್ಣ. ಪಲ್ಲೆ ಏರಣ್ಣ ಕೇನು ಜಣ್ಣ ಉಮೇಶ್ ರೈ. ಹಾ ಉಮೇಶ್ ಅಣ್ಣ. ಉಮೇಶ್ ಅಣ್ಣ ಕ್ಲೀನ್ ಗುಲ್ಲಾದ ಮಲ್ಪಡು. ನಮಸ್ಕಾರ ಬೋರಂಡೆ. ಅಯ್ಯೋ ಬೋರಜ್ಜಿ ಇಜ್ಜಪ್ಪ ಅಲ್ಲೇ ಉಮೇಶ್ ಅಣ್ಣ ನಮ್ಮ ಅಜ ತತ್ವ ತುಳು ಬದುಕು ತುಳು ಭಾಷೆ ತುಳು ಅಜ ತತ್ತರ ನಮ್ಮನೆ ಕಾರಣ ದಯಪಂಡ ನಮ್ಮ ಒಂಚೂರು ಆಡಂಬರಗು ಪೋಯ ನೋದೆಟ್ಟು ನೋದು ನಮ್ಮನೆ ಬೊಕ್ಕೋರೆ ಅಂತ ಬೊಕ್ಕೋರೆ ಅಂತ ತೂದು ಒಂಜಿ ಗಾದೆ ಅಂಡತ್ತೆ ಆನೆ ತೂದು ಒಂದು ಮುಗಿಯರ್ಲ ಅದು ಮುಗಿಯರ್ಲ ಅದ್ದಿ ಬಾಡ್ರೆ ಪೋಪುಂಡು ಅಂಚ ಆತಂದು. ಬೊಕ್ಕ ಒಂಜಿ ನಮ್ಮ ಇದನೆಟ್ಟ ನಮ್ಮ ದೈವದ ಕಲಟಂತ ಶುದ್ಧ ತುಳುಕುಲು ಇತ್ತುಂಡು. ಅಂಡ ಕೆಲವೇ ನಮ್ಮ ಕುಲ ಅಲ್ಪಲ ತತ್ತೊಂದುಲ್ಲೇರು ಸಂಸ್ಕೃತ ಸಂಸ್ಕೃತಕ್ಕೆ ಪೋಪಿನಿ ಬೊಕ್ಕ ಈ ಮಾತ ಶ್ಲೋಕಲ್ ಪನ್ಪಿನಿ ಬೊಕ್ಕ ಅಕುಲ ಮಾತ್ರ ನಮ್ಮ ಅಲ್ಪನಾಕಲೆ ಇಲ್ಲ ಒಂಜಿ ಬೀರ ಸಂದೀಪ್ ಅನ್ನಾಕ ಯಾವ್ಯಾ ಗೊತ್ತಾಪುಂಡು ಕಡೆಸುಂಡು ಇಲ್ಲಾಡ್ ಬಿನ್ನೇರುಲ್ಲೇರು ಐನಕ್ಕೆ ಏನಾರ ಪುರುಸೊತ್ತಿಜ್ಜಿ ಸರಿ. ಬೊಕ್ಕ ಈ ಮದ್ಮೆದ ಅಲ್ಪ ಅಲ ಅಂಚೇನೆ ನಂಗೆ ಮುಟ್ಟುದೆ ಮುಟ್ಟುದೆತ್ತದು ಪೋಯಾರ ಅಲ್ಲಿ ಅಲ್ಪ ನಮ್ಮ ಕ್ರಮ ಮಂತರದಲ್ಲಿ ಪಕ್ಕ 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 ಆವಡು ಒಟ್ಟಾರೆ ಒಂಜಿ ಈ ಒಂದು ನಮ್ಮ ದುಂಬು ಒಂಜಿ ಮಾಲೆ ಪಾಡ್ನೊಂಡು ಬೈತ್ ಮಸ್ತ್ ಪವಿತ್ರತೆ ಇತ್ತುಂಡು. ಆನನ್ ಪೊಣ್ಣನ್ ತೆರ್ತು ಬತ್ತುಂಡು ಬಲ್ಲಿ ಬಂದದ್ದು ಮದ್ಮೆ ಮನಸ್ಸಿಜ್ಜಿಂದ ದಾನ್ನ ಖಂಡಿತ ಖಂಡಿತ ಅವೇನೊಂಜಿ ಉಂತಾವಡೆ ಇನ್ನಿತ ಕಾರ್ಯಕ್ರಮದ ಉದ್ದೇಶ ನಂಚೇನೆ ಉಂಡತಿ ಅವೇನು ಉಂತಾವಡೆ ನಮ್ಮ ನಮ್ಮ ಪೋಯಿನಲ್ಪ ಉಂತಾವ ನಮಕ್ ಪಣ ರಾಪುಜತ ಮಾತೆಟ್ಲ ಆಣು ಪೊಣ್ಣು ಬರ್ಪಿನಿ ಒರಿ ಒರಿ ಡ್ಯಾನ್ಸ್ ಮಲ್ತೊಂದ ಎಂಜೆಂಜಿನ ಏಸ ಕಟ್ಟೊಂದು ಎಂಚಿನ ಪಿಲಿನಾಲ್ತೊಂದು ದರ್ಶನ ವರೊಂದು ಎಂಚಿನ ಮದ್ಮೆ ಆಪಿನ ಎಂಚಿನ ಮದ್ಮೆ ಬಂಡ ಎಂಚಿನ ಅಂದೇ ಗೊತ್ತು ಜಂದಿನ ಲೆಕ್ಕ ಮನ್ಪುಯದು ಅಕಲಂಡಲ ಜೋಕುಲ ಆಟಿಕಂಡ ಹಿರಿಯ ಅಕುಲಂಡಲ ಪನೋಡ ಅಕುಲ್ದೇ ಪನ್ಪುಜಾರ ನಂಚಿತ್ತಿನ ಪ್ರಶ್ನೆ ಅಕುಲು ಬೊಕ್ಕೋರಿ ಅಂತ ಮಲ್ಪ ಎನ್ನ ಬಿಗಿ ಆವಡೊಂದು ಅವು ಕುರ್ತೆಲ ಹಾಪುಂಡು ಅಕಲೆ ಗೊತ್ತಿಜ್ಜಿ. ಖಂಡಿತ ಖಂಡಿತ ಒಡೆ ಓಲಾ ಮಲ್ತಿ ಓಲಾ ಮಲ್ತೇರಿಂದು ಬೊಕ್ಕ ನಮ್ಮ ಮುಖ್ಯವಾದ ಒರಿಪುನವನ ಇತ್ತು ನಮ್ಮ ದೈವಾರಾಧನೆ ಸ್ವಲ್ಪ ಒರಿಪೋರಿ ಆಯನ ಆತ ಮಾತೆಲ್ಲ ಪ್ರಯತ್ನ ಮಾಡ್ತದೆ ಆಯಾ ಆಯನ ಇಲ್ಲಾಡಿ ಸರಿ ಮಲ್ತೇಡ ಆಯನ ಜಾಲ್ ಸರಿ ಮಲ್ತಂದ್ರೆ ಜಾಲ್ ಸರಿ ಅವು ಎನ್ನ ಇಲ್ಲಾಡಿ ಆನ ಅಂಬಿ ಅಟ್ಪಂದ ಅಂಬಿ ಅಟ್ಪ ಬಂಡ ಅಂತ ಅವೇ ನಮ್ಮ ನಮ್ಮ ಮಾತ ಒಟ್ಟಾದ ಮಲ್ತಿನ ಮಾತ್ರ ಆಪಿನಿ. ಖಂಡಿತ ಖಂಡಿತ ಅಂತ ಏ ಯಾನ ಎರಡೊಂಜಿ ವಿನಂತಿದಾದ ಗೊತ್ತ ಯಜಮಾನ್ರೆ ಓ ಓ ಓ ಸುರೂಕಾದ ನಂಕೊಂಜಿ ಸ್ವಸ್ವರೂಪ ಜ್ಞಾನ ಬೋಡು ನೀರು ಬಂಡರೆ ಕರೆಕ್ಟ್ ಅವು ಅಂದನ್ ಇತ್ತೆ ದಾದಕೇಂಡ ನಮ್ಮ ಈರ್ನ ಒಂಜಿನಿ ಚಾವಡಿ ಬಾರಿ ಒಂಜಿ ಆದರ್ಶವಾದುಂಡು ನಮ್ಮ ತೂತ ಯಾನ ಬಣಪನೆ ತುಳುನಾಡದ ನಮ್ಮ ಇತ್ತೆ ಪ್ರಸ್ತುತ ಮುರಣೆ ಯಾನೊಂಜಿ ಎಲ್ಲಿ ಅವಿನ ಎಡ್ಡೆ ವಿಚಾರ ಎಡ್ಡೆಂದೇ ಬನೋಡ ನಮ್ಮ ಕಾಪುಡೊಂಜಿ ತುಯ್ಯ ಒಂಜಿ ವರ್ಂಬ ಕ್ಷೇತ್ರದ ಪ್ರಧಾನ ತಂತ್ರಿನಕ್ಲೇನು ಕುಲ್ಲಾದೆ ಒಂದು ಮಲ್ಪನೊಂಜಿ ಮಲ್ತಾರ ಒಂಜಿ ಎಡ್ಡೆ ಸೂಚನೆ ಅಂಡ ಅಕ್ಲಿಡ್ದು ಒಂಜಿ ಸಂದೇಶಲ ಜನಕ್ಲೆಗ್ ತಾರ್ಕಿಕವಾಗಿ ಎತ್ತೋಡು. ಯಾನ್ ಲಂಚನೆ ಈ ಕೊಡಿಯಡಿಟ್ ನಿಖಲ್ನಲ್ಪ ಒಂಜಾತ್ ಗಡಿಪತ್ತಿನಕುಲು ಪಂಡ ದೈವದ ಪ್ರಾಜ್ಞಾ ಗಡಿಪತ್ತಿನಕುಲು ಅರ್ಧ ಅರ್ಧ ಗೊತ್ತಿಲ್ಲ ಇರಬಲ್ಲಿ ಒಂಜಿ ಸೇರಿದು ಅವೇನು ಎಂಚಿನ ಅಹಂ ಬುಡ್ದು ಎಂಚಿನ ಈಗೋವನ್ ಬೆರತೆ ಅವೇನು ಬುಡ್ದು ಸತ್ಯನು ಸತ್ಯಂದೇ ಒತ್ತೊಂದು ತಪ್ಪುನು ತಪ್ಪುಂದೇ ಕಳೆವನ್ರೆ ತಾಯಿ ಮನಸ್ಥಿತಿ ತಯಾರಾದ ಒಂಜಿ ವ್ಯವಸ್ಥೆ ಒಂಜಿ ದಿಟ್ಟಂ ಒಂಜಿ ದಾಖಲೆ ಒಂಜಿ ಮಲ್ಪೊಡು ರೈಕಲೆ ಬಾರಿ ಅಗತ್ಯ ಉಂಡು ನೀರು ಮಲ್ಪೊರಂದಂಡ ಪಿರವುಡ್ದು ಯಾನ್ ನವೀನನ್ನೆ ಶ್ರೀಕಾಂತ್ ಶೆಟ್ರು ಎಂಗುಲುವರೆ ಎಂಗುಲೊಂಜಿ ಪಾತೆರಗತೆ ಮಲ್ತೊಂದು ನೀರಿನೊಟ್ಟಿಗೆ ಎಂಗುಲು ತಯಾರು ಇಲ್ಲ. ನಮ್ಮ ಅದಕ್ಕೊಂಜಿ ಲೀಡರ್ಶಿಪ್ ನಾಯಕತ್ವ ಅಂದ್ ಮನ್ಪೆರತ್ತೆ ಇತ್ತೆ ಯಾನ್ ಪಾತೆರ್ನಾಗ ನಾಲ್ ಇಂಗ್ಲೀಷ್ ಪಾತೆರಿ ಅಂತ ಮನ್ಪನೆ ಒಂಜಿ ನಾಯಕತ್ವ ಒಂಜಿ ಅತ್ತ ಯಜಮಾನಿಕೆ ಗುರುಕರ್ಮೆ ಮುತಾಲಿಕೆ ಮುತಾಲಿಕೆ ನಮ್ಮಕ್ಕ ಮಾತಾಡ್ಲಂಜೆ ಗೊತ್ತು ದೈವಲ್ ಮಲ್ಪ ದೈವಲ್ ಮಲ್ಪುಜ ನಮ್ಮ ದುಂಬು ಪೋಡು ನಮ್ಮ ಬೆರಿಯ ದೈವಲ್ ಬರ್ಪ ನಮ ಎಂಚಗೆಂಡ ಇಂಚ ಇತ್ತುಂಡು ಇತ್ತ ಇಂಚ ಆತಂಡು ನಮ ಇಂಚ ಪೋಂಡ ಎಡ್ಡೆ ಎಡ್ಡೆ ಅಂದ್ ಎಡ್ಡೆ ಬಕ್ಕ ನಮ್ಮ ಹಿರಿಯಾಕು ದಾಯ ಮಲ್ತದೇರ ಬಂದ ಸುರು ತೆರಿಪವಡು ದಾಲ ಕಾರಣ ಇಜ್ಜಿ ಅಂದೆ ಮಲ್ತದಿಜ್ಜೇರು ಓಲ ಇಜ್ಜಿ ಯಜಮಾನ್ರೆ ಯಜಮಾನ್ರೆ ನವೀನಣ್ಣ ದುಂಬು ಇತ್ತೆ ಒಂಜಿ ಕುಟುಂಬಗೂ ತಿರ್ಲಾಯನೆ ಪರಮ ಧರ್ಮ ದೈವ ಬಂಜುರ್ಲಿ ದಿನಕ್ಕೊಂಜಿ ಅನ್ನ ದುಡಿದ ಅನ್ನಪ್ಪೆ ಎಂದು ಓಲ್ನ ದೈವ ಸುರುಕಾದಕ್ಕೆ ನನ್ನ ದೇವರಿಗೆ ಪೂಜೆ ಅಂದ ಅನ್ನದಾನ ಸಮದಾರಿಕೆ ನಾನು ಸರಿಯತ್ತೆ ಯಜಮಾನ್ರೆ ಅಂದ ಆಂಡ ಇತ್ತೆ ಆ ಅನ್ನದಾನ ಇಂಚ ನಡತೊಂದುಂಡು ನಮ್ಮ ಕುಲುದಂಬಿನ ದುಂಬು ನಮ್ಮ ಪಂತೆ ಬಾರ್ದು ಒಂದಿತ್ತ ಏತ್ ಕೇಸರವಡು ಏತೆ ಜಾಗ ಕಮ್ಮಿ ಪಡು ಕುಲ್ಲುದೇ ಉನೊಂದಿತ್ತಿ ನಮ್ಮ ಉಂಟೊಂದೊಂದೊಂದು ಸೀಕ್ ಬರ್ಪುಂಡು ವಾತ ಸೀಕ್ ಬರ್ಪುಂಡು ಆಂಡ ನಮ್ಮ ಇನಿ ಮಾತ ದೈವ ಕ್ಷೇತ್ರಡ್ಲ ಮಾತ ದೇವತಾ ಕ್ಷೇತ್ರಡ್ಲ ಈ ಬಫೆ ಪಣಪುನಂಚಿತ್ತನ ಪದ್ಧತಿ ಬತ್ತಂಡು ಉಂದೇನು ನಮ್ಮ ನಿಯಂತ್ರಣ ಮಾಡ್ಬಿಡುತ್ತೆ. ಅವು ಎಂಚ ಅನ್ನ ದಾನ ಆಪಣೆ ಅನ್ನ ಸಂತರ್ಪಣೆ ಎಂಚ ಆಪಣ ನುಪ್ಪುಗು ವಾರೀತಿದ ಬೆಲೆ ತಿಕ್ಕೊಂಡು ಆ ಬಫೆ ತಲ್ಪಬಹುದು ತೊಟ್ಟಿಡ್ದುಂಡ ರಾಸಿ ರಾಸಿ ನುಪ್ಪು ಒಂಜಿ ಹುಷಾರಿಜ್ಜನ್ನ ಒಂಜಿ ನುಪ್ಪು ದಕ್ಕಿ ಎಡ ಒಂಜಿ ಲೆಕ್ಕ ಬೇತೆ ಪನ್ಪುನೆ ತಿನ್ನರ ಎಲ್ಲಿ ಅಜ್ಜಿ ಒಂಜಿ ನುಪ್ಪು ಬಿರ್ಕಂಡ ಕುಟ್ಟಿವಾಡ ಒಂದಿತ್ತೇರು ಎಂಕಲ್ನ ಬಾಬಾಜಿಯರು ಬಣ್ಣಪುನೆ ಒಂಜಿ ಬೋಗುನೆ ನೀರು ಕೊಡದೆ ಭವನಿ ಒಂಜಿ ಕೊರ್ದು ಕೊರ್ಲ ಮನ್ನದ ನೆಲ ಎಂಕಲ್ನ ಅದು ನುಪ್ಪು ಬಿರ್ಕಂಡ ಕೊರ್ದು ಕಂತದ ನೀರು ತೆಕ್ಕ ತಿನ್ನೋಡು ಒಂಜಿ ವೇಳೆ ಕೈ ದೆಕ್ಕದ ಬತ್ತಡ ನಮಗ ನುಪ್ಪು ಮಣ್ಣು ತಿಂದಡ ನಮ್ಮ ಮಣ್ಣು ತಿನ್ಪ ಕುಡಂಜುಂಡು ನುಪ್ಪು ಆತ ಬೇಗ ಮಣ್ಣು ಬತ್ತುಜಿಗೆ ಬತ್ತುಜಿ ತೂಲ ನಿನ್ನ ಅರಿತು ಚಿನ್ನ ಮರ್ದಿಜ್ಜಿ ಮರಿತು ಚಿನ್ನ ಮರ್ದು ಉಂಡು ಅರಿತು ಚಿನ್ನ ಮರ್ದಿಜ್ಜಿ ಅಂದು ಅಂದ ಅಂದು ಅವು ಏತ್ ಮಲ್ಲ ಪಾತ್ರ ಆನಿದ ಅಂದು ಈ ಮಾತು ದಾಲಜಿ ಉಂಡೇರ್ ಪ್ರತಿ ದೈವಸ್ಥಾನಡ್ಲ ಪ್ರತಿ ದೇವಸ್ಥಾನಡ್ಲ ನಮ್ಮ ಬ್ರಹ್ಮಕಲಶೋತ್ಸವ ಜಾತ್ರೆದ ನನ್ನೊಂಜಿ ಬೊಕ್ಕೊಂಜಿ ಧರ್ಮ ನೇಮ ನಾಗಮಂಡಲ ನೆಟ್ಟು ಸುರುತ್ತ ನಿಗಂಟು ಉಂದೇನು ಮಲ್ಪ ಐಕ ವಿಶಾಲವಾಯಿನ ಒಂಜಿ ಬರ್ತೋಡು ಶಿವರಾಮ ಕಾರಂತೇರು ಬಂತೇರು ದೇವಾಲಯಕ್ಕಿಂತ ಮುಂಚಿತವಾಗಿ ಶೌಚಾಲಯ ಕಟ್ಟಬೇಕು ನೂದೆಟ್ಟು ನೂ ಸತ್ಯ ಅಡೆಬೋಯಿನಾಗಿ ದೇಹ ಬಾಧೆ ತೀರ್ಸೋದು ನಿರ್ಮಲಾದ ಬರುವ ವ್ಯವಸ್ಥೆ ಅಂಚನೆ ಅನ್ನದಾನದ ವ್ಯವಸ್ಥೆ ಅನ್ನದಾನ ಇನ್ನು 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 ದಾನ ಇಲ್ಲ ಕೊಡಾಪಿನ ವಿಶಾಲವಾಯಿನ ಜಾಗೆ ಬಾಣಸಿಗೆ ರೈಕ ತಕ್ಕ ಬಲಸುನಂಚಿತನ ವ್ಯವಸ್ಥೆ ಪೂರ ಸಂಘ ಸಂಸ್ಥೆಯಲ್ಲಿ ಪಟ್ಟದು ಶುರು ಮಾಡ್ತಾನ ಬರ್ಪೇರಿ ಇನ್ನು ಬೆಕ್ಕಿಗೆ ಗಂಟೆ ಕಟ್ಟೋರು ಯಾರು ಅವು ಮಲ್ಲ ಪ್ರಶ್ನೆ ಆತನ ಒಂದೇನೊಂದು ಕ್ರಾಂತಿಕಾರಿಯಾದ ಹೆಜ್ಜೆ ನನ್ನ ದುಂಬುದ ದಿನಕ್ಲೆಡೆ ಅವೇನು ಇಜ್ಜಿ ಬಾರಿ ಅಗತ್ಯ ಉಂಡವು ಅವಲಿಂಚ ಮಲ್ತೆರಿಗೆ ಎಂಕಲ್ನ ಉಳ್ಳ ಕುಲ್ದೇವನ ಸಮಲ್ಪನು ಅಂದ್ ಇತ್ತ ಪನ್ಲಕತ್ತೆ ಯಾಕ ನವೀನನ್ನೇ ಪಂಡೇರು ಮಸ್ತ್ ಕಡೆ ಅಂಬಿ ಆಡ್ತೊಂದು ಉಲ್ಲೇರು ಯಾನ್ ಸುಮಾರು ಕಡೆ ತೂಯತ್ತೆ ಕಲ್ಲು lock inter lock lock ಖಂಡಿತ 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 ಅವು ಅವು ಅಂಚಿನ ನೇನು ನೇನು ಒಂಜಿ ನಾಲ್ಕು ಕಡೆ ಶುರು ಮಾಡ್ತಂಡ ಅತ್ತ ಆತ ಬರೊಡ್ಡ ಯಜಮಾನ್ರೆ ಆತ ಬರೊಡ್ಡ ಯಾನೊಂಜಿ ಆತ ನೇಮ ಕಲೆ ಒಂದೆ ಯಾನ್ ಯತೋ ಎನ್ನ ನೇಮದವಲ ಐನ ಪಂಡದು ಎನ್ನ ನೇಮನೆ ಪೋತುನು ಕೆಲವು ನೇಮ ಆಂಡ ಇತ್ತೆ ಸಂತೋಷು ಆ ಇಂಟರ್ಲಾಕ್ ಬೋದು ಕಾಂಕ್ರೀಟ್ ಬೋದು ಇತ್ತೆ ಕೂಡ ಮಣ್ಣಿಗೆ ಬತ್ತಿ ಎತ್ತದನ ಮನ್ನಾಗ ಭಾರಿ ತೃಪ್ತಿ ಆಪುಂಡು ಭಾರಿ ತೃಪ್ತಿ ಆಪುಂಡು. ಪಣ್ಣ ಪಣ್ಣ ನಮ್ಮ ಪನ್ಪುನೆ ಮಣ್ಣು ಪಾತೇರ್ನು ಅಂದು ಹೌದು ದೈವ ಪಾತೇರ್ನು ಮಣ್ಣು ಪಾತೇರ್ನು ದೈವ ಉಂಗುಷ್ಟ ಊರ್ದು ಪಾತ್ರೆ ನುಡಿಕೊರಡು ಒಂದು ಕ್ರಮ ಅಂದು ನಮ್ಮ ಜುಮಾದಿ ಯಜಮಾನ್ರೆ ಯಾನು ಮೂಡಾಯಿಗೆ ಮೋನೆ ಬಾರ್ದು ಗರ್ಭಗುಂಡಗೆ ಬೆರಿಬಾರ್ದು ಬಲತಕಾರ ಉಂಗುಷ್ಟನ್ನು ಊರ್ದು ಏಳು ಗಿಡತ ಸಂಕಾಮಾಲನ ದಂಗಾದ ಕೊರ್ಪಿನ ನುಡಿ ಅಂದ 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 ಅವು ಒಂಜಿ ಏತ್ ಪೊರ್ಲ ಅವೇನು ಎಂಚ ಭೂಮಿ ಜಿಂದಂಡ ಎಂಚ ಅವೇ ಅವೇ ಅಂದ ಇತ್ತ ಮಾತೆಲ್ಲ ಅನುಕರಣೆ ಮಲ್ತೊಂದುಲ್ಲೇರ ಅವೇನು ದುಂಬುದ ದಿನೋಕ್ಲೆಡ ನೆತ್ತ ಬಗೆಟ್ ಪೂರ ಬೊಕ್ಕೊಂಜಿ ರಮೇಶಣ್ಣ ಇನ್ನು ನಮ್ಮ ವನಸ್ಸು ಉನ್ಪಿನಕ್ಕೆ ಬಫೆತ ವ್ಯವಸ್ಥೆ ಉಲ್ಲ ಆತು ತುರ್ತ ಮಾತಾಡ ಒಂಜಿ 2 ನಿಮಿಷಡು ಒನಸಾಡು ಬಲ್ಪೊಡು ಒಂದು ಅಂದ ಅಂದ ನರಮನೆ ಅವೇನು ಅರ್ಥ ಮಾಡೋದು ಇಡೀ ದಿನ ಇಡೀ ಬೆನ್ಪಿನಿ ಒಂಜಿ ಬಂಜಿ ಒಂಜಿ ಪುಂಡಿ ಉಂಡ್ರೆ ಅವೇನೊಂಜಿ ಆರಾಮಡು ಉಂಡ್ರೆ ದಯ ಐಕೊಂಜಿ ಆತು ಗಡಿ ಬಿಡಿದ ನಮ್ಮೆಟ್ಟು ಜಾಸ್ತಿ ಅನ್ಯ ಧರ್ಮದ ಅಕುಲು ಸುತ್ತ ಕುಲ್ದಂಡಲ ಒಂದ್ ಪೇರು ಅಕುಲು ಅಕುಲ ಒಂಜಿ ಎಡ್ಡ ಜಾಗೇಡು ಅಕು ಸುತ್ತ ಕುಲ್ಲುದಂಡಲ ಒಂದ್ ಪೇರು ಒಟ್ಟುಗು ನಮ್ಮ ಉಂತೊಂದು ಲಾಗಿಂದ ಹೆಚ್ಚಿನ ಉಂತೊಂದು ಲಾಗಿದ ಏರಿಯಾಗ ತಾಂಡೊಂದು ನುಪ್ಪು ತೀರ್ತು ಕಜ್ಪು ತೀರ್ತು ದಾನ ದಾನ ಮಾಡ್ತದೆ ಆ ನುಪ್ಪುಗೆ ಬಿಲ ದಾಂತಿಲ್ಲ ಕಾತದೆ. ಖಂಡಿತ ಖಂಡಿತ. ಉದೇನು ಎಲ್ಲೇ ಜೋಕ್ಲಿಡ್ದಲ ಜಾಗೃತಿ ಆವಡು ಪ್ರತಿ ಧರ್ಮ ಧರ್ಮಕ್ಷೇತ್ರಲಿಡ ಅವು ದೇವತಾರಾಧನೆ ದೈವತಾರಾಧನೆ ನಾಗಾರಾಧನೆ ಮಾತ ಕಡೆಲ ಒಂದೊಂದು ಜಾಗೃತಿ ಆಪನಂಚತನೆಗೆಲ್ಲ ನುಪ್ಪುದ ಬಗ್ಗೆ ನಮ್ಮ ಇಲ್ಲಡೆ ಜೋಕ್ಲೆ ತೆರಪವಳು. ಖಂಡಿತ. ಅವು ರೈಸ್ ಅವು ರೈಸ್ ಹತ್ತಿಂದು ಖಾಲಿ ರೈಸ್ ಹತ್ತಿಂದು ಸೊಲ್ಮೇಲಣ್ಣ ಸೊಲ್ಮೇಲು ಆವಣ್ಣ ಓಕೆ ಬಾರಿ ನಮ್ಮ ತೆರೆಯಂಡ್ರೆ ರಮೇಶ್ ರೈಕುಲು ನಿಮ್ಮಲ್ಲ ಗೇನದ ತುಪ್ಪೆ ಬಾರಿ ಒಂಜಿ ಒಂಜಿ ಇರೇಟುಗಳು ಒಂಪಿನ ಆಯ್ತು ಪೊರ್ಲೆ ಕುಲುದು ಅಂತಪ್ಪ ಇರೆ ಎಂಚ ಬಲ ಪಾಡೋಡು ಐಕೆ ಜೇತ ಕ್ರಮ ಉಂಟು ಎಂಕುಲು ಐಕ ಕೋಂಟು ದಾಯ ಕಟ್ಟುನು ಕೋಂಟು ಕಟ್ಟುನ ಕ್ರಮ ನೀರು ಬಾಡ್ ಇತ್ತೆ ಒಂಜಿ ದೇವತಾರಾಧನೆ ಬ್ರಾಹ್ಮಣರು ಇರಬಾರ್ದು ಉನ್ಪನ ಕ್ರಮಕುಲ ನಮ್ಮ ದೈವಾರಾಧನೆದ ಕೊಡಿಯಟ್ ನಮ್ಮ ಉನ್ಪನ ಕ್ರಮಕುಲ ವ್ಯತ್ಯಾಸలు ಇಪ್ಪ ಆಂಡ ಮಾತಗಡೆ ನೆರಟುಕುಲ್ದು ಉನ್ಪನ ಆ ಪದ್ಧತಿ ಬಾರಿ ಮಲ್ಲ ನಂಗೆ ಖಂಡಿತ ಆ ವ್ಯತ್ಯಾಸలు ಒಂಜಿ ತಿನ್ಪನ ಉನ್ಪನ ವೈಜ್ಞಾನಿಕವಾಯಿನ ಒಂದು ಕಾರಣ ಉಂಡು ತಿರ್ತುಕುಲ್ದು ಉಂಡ ಬಾರಿ ಪೊರ್ಲು ಆರೋಗ್ಯದ ಮಟ್ಟು ತೂಪುಂಡು. ಯೋಗಡು ಪನ್ಪೇರೆ ನವೀನಣ್ಣ ಇತ್ತ ನಮ್ಮ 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 ಶ್ವಾಸೋಚ್ಛ್ವಾಸದೆಪ್ಪ ಅಂಚಿನ ಅಪಾನ ವಾಯು ಪೋಪನ ಚಕ್ರ ಮುಟ್ಟಿಬಾರ್ದು ಕುಲ್ಲುನಾಗ ಗಂಟು ಗಂಟು ಬಂದಾಪುಂಡು ಅಪಾನ ವಾಯು ಪೋಪನ ಜಾಗೆಲ್ಲ ಬಾಯಿಲ ಓಪನ. ಖಂಡಿತ ಅರ್ಥ ಅಂಡೆ ಈ ವಾಯು ಬಂಜಿಡೆ ಇಪ್ಪಡು ಬಾಕಿದೇನು ಪುಷ್ಮಲ್ತು ಕೊರ್ಪನ ನೂಕುದು ಕೊರ್ಪನ ಅಂಚಿನಡು ಈ ವಾಯು ಬೋದು ಗಂಟು ಸರ್ತ ಅಂತುನಾಗ ಒಂದು ಬಂದಾಂಡು ಅಪಾನ ವಾಯು ಓಪನ ಜಾಗ ಬಂದಾಂಡು ಗಂಟು ಗಂಟು ಗಂಟೆಡು ಕುಲ್ಲಾಂಡು ಆತ ಬರಿಯರೆ ಕಾರಣ ಇತ್ತೆ ಬರ್ರೆ ಕಾರಣನೇ ನಮ್ಮ ಉಂತುದುಂಪು ನಾವು ಉಂತುದು ನೀರು ಪರ್ಪು ನಾವು ಐಕೋಸ್ಕರನೇ ತೀರ್ಥ ಕೊರ್ನಗಲ್ಲ ನಮ್ಮ ಎತ್ತರಡು ಕುಲ್ಲೆರಳು ತಗ್ಗಡೆ ಕುಲ್ದು ಯಾಕುಲು ಗಂಟು ಬಗ್ಗದೆ ತೀರ್ಥ ಭಕ್ತರು ಅಲ್ತಿರ್ದಲ್ಲ ಶುರುವಾವು ನಮ್ಮ ಉಂತುದು ತೀರ್ಥ ಕೊರ್ಪನ ಆಡು ಪೂರ ಉಂತುದೇ ಕೊರ್ಪನ ಕೆಲಸಲೇನು ಗಂಟು ಬಗ್ಗದೆ ದೇತೊನ್ನಂಚಿತ್ತನ ಕೆಲಸಲು ಪರ್ಬದ ನಾವು ಬಂಡ ಕೋಲು ಪರ್ಬದ ಆಚರಣೆ ಒಂದು ಎರೆ ಗೊತ್ತುಂಡು ಆ ಪರ್ಬ ಎಂಚ ಮಲ್ಪಡುಂದು ಅಂದ್ ಒಂತೆ ಒರಿದನ್ ಬಹುಶಃ ನನ್ನ 10 ವರ್ಷ ಬಂಡ ಉಪ್ಪರ್ ನೆಪ್ಪ ಇತ್ತ 12 ಬೊಕ್ಕಕುಲು ಮಲ್ತಿನನೇ ಪರ್ಬ ಆಚರಣೆ ಅಂದ್ ಅಂದ್ ಐತ ಕಟ್ಟು ಕ್ರಮಕಲೇ ಗೊತ್ತುಜ್ಜಿ ಇತ್ತೆ ನಮಗ ಪರ್ಬ ಬತ್ತು ಪೋಂಡ ಪಂಪಿನ ಕೆಡ್ಡಸ್ ಆಂಡ ಮುಗಿಂಡ ಮುಗಿಂಡ ಏಪ ಶಿವರಾತ್ರಿ ದುಂಬು ಶಿವರಾತ್ರಿದ ಗೌಜಿ ಗಮ್ಮತ್ತು ಓಲುಂಡು ಇತ್ತೆ ಒಬ್ಬ ಎಂಕಲು ಅಪಗತು ಓಡು ಬೈ ಶಿವರಾತ್ರಿದ ನಮ್ಮ ಭಾರಿ ಜಾಗೃತಿ ಒಲ್ತರದ ಕಲ್ಲು ಬರುಂಡು ಒಲ್ತರದ ಪೊಯ್ಯ ಬರುಂಡು ನಮ್ಮ ಮಂಡೆ ಹೋಗುಂಡ ಒಂಜಿ ಅಂಗಡದ ಗಡಂಗದ ಎಂಜಿನ ಪುದರ್ ಪುದರ್ ಪಾಲವೇ ಬೋದು ಕುಡಂಜಿಗಡೆ ಅಂಚ ಈ ರಾಪಟೊಲ್ಲ ಇತ್ತಂಡು ಖಂಡಿತ ಗಮ್ಮತ್ತಲ್ಲ ಇತ್ತಂಡು. Hello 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 ನಮಸ್ತೆ ಅಣ್ಣ ಏರು ಯಾನು ಅಶೋಕನಗರ ಸುವರ್ಣೀರ್ ಬಂದು ಪಾತಿರ್ನು ಪಲ್ಲೆ ಅಣ್ಣ ಪಾತಿರ್ಲ ಸರ್ ಯಾನು ಕತ್ತಲ್ ಸೈಡ್ ಒಂಚೂರು ಪಾತಿರ್ ಇತ್ತು ಸರ್. ಖಂಡಿತ ಅಲ್ಲೇ ಅಲ್ಲೇ ಯಾನು ಎಲ್ಲಿ ದಿಂಚ 74 ವರ್ಷ ಅನ್ ಸರ್. ನಮಸ್ತೆ. ಯಾನು ದುಮ್ಮೂರು ದಿಂಚಿಲ ಒಂಜಿ ನಾ ನೇಮ ತೂಪಿನ ಆಟ ತೂಪಿನ ಮತ್ತೆ ಜೋರು ಇಂಕ್ಲೆ ಒಂಜಿ ಅಭ್ಯಾಸ ಆಂಡ ಇತ್ತೆ ದಯಪಂಡ ದುಂಬೆ ಎಂಕ್ಲೆ ತುಣ್ಣ ಕಂಟ್ಲೆ ಒಂಜಿ ಹಿರಿಯಾಕುಲು ಈ ಕಲಟ್ ನಮ್ಮ ದೈವದ ಕಲಟ್ ಅಲ್ಪ ಅಕುಲು ಮಾತೆಲ್ಲ ಸೇರ್ದು ಪುಷ್ಪ ಪಾಡ್ದಾಯ ಬೊಕ್ಕ ಹಾಕ್ಲಿಕ್ಕೆ ಅಂತ ಒಂಜಿ ದೈವ ಹಾಕ್ಲಿಕ್ಕೆ ಬರ್ಪಿಣ ಆವೇಶ ಆವೇಶ ಬರ್ಪಿಣ ಅಂದ್ರೆ ಆಂಡ ಇತ್ತೆ ದುಂಬೆ ಮಕ್ಕಳು ಅರ್ಧ ಗಂಟೆ ದುಂಬೆ ಮಕ್ಕಳು ಮಕ್ಕಳು ಪೂರ ಅಲ್ಲಂ ಕಲ್ಲಂ ಪೂರ ಮಲ್ತು ಮಲ್ತಿದ್ದು ಮತ್ತೆ ಮಲ್ತಿದ್ದು ಪೂರ ಆಯ್ನೆ ಕೂಡ ನಮ್ಮ ಗಗ್ಗರ ದಾದ ದೀಪಿ ನಾವು ಗಗ್ಗರ ದೀಪಿ ದುಂಬೆ ಮಕ್ಕಳಿಗೆ ಆವೇಶ ಬರ್ತದ ಮಕ್ಕ ಗಗ್ಗರ ಮಾತೆಲ್ಲ ಪನ್ನೊಂದು ದಾದಕ್ಕೆ ದುಂಬೆ ಬರ್ತದ. ಅತಿ ಎಡ್ಡೆ ಪ್ರಶ್ನೆ ಇರು ಭಾರಿ ಬೇಜಾರಾಪಿ ನಾವು ನಾನು ಮಾತನಾಡ ಬೋಂಡಲೈತೆ ಅರ್ಧ ಗಂಟೆ ದುಂಬೆ ಮಕ್ಕಳು ಪೂರ ರಂಪಾರ ಮಂತ ಅಂದ್ ಐದು ಬೊಕ್ಕ ಕೂಡ ಮಾವತೇನ ಸೇರಿದು ಕೂಡ ಅಕ್ಲಿ ಅರಿ ಪುಷ್ಪ ಪಾಡ್ದು ಕೂಡ ಗಗ್ಗರ ಮುಂಚಿನ ಕ್ರಮ ಸರ್ ಅವು. ಅತಿ ಎಡ್ಡೆ ಪ್ರಶ್ನೆ ಇರ್ನ ಐಕ್ ಉತ್ತರ ದಾದ ಗೊತ್ತುಂಡೆ. ಒಂಜೊಂಜಿ ಕ್ಷೇತ್ರಡು ಒಂಜೊಂಜಿ ಕ್ರಮ. ಉದಾಹರಣೆಗೆ ಎಂಕಲ್ನ ಪೆರ್ರಾಗ ಬೋಂಡ ಬಲವಂಡಿ ದೈವ ಐಕ್ ಆನನ ತೋನಗ ಆನ ಮಚ್ಚಾರ ಪೊಣ್ಣನ್ ತೋನಗ ಪೊನ್ನ ಮಚ್ಚಾರ ದೈವ ಅವಳು ಪಂಡೊಂಡ್ರೆ ನೆಜ್ಜಿ ಪ್ರಾರ್ಥನೆ ಮಲ್ಪೇರ್ ನೆಜ್ಜಿ ಅವು ಆವೇಶ ಎಣ್ಣೆ ಬತ್ತನಗ ಪಂಡೊಂದು ಎಣ್ಣೆ ಬತ್ತನ ಎಣ್ಣೆ ಬತ್ತನಗಳ ಆವೇಶ ಅವು ಅಕ್ರಮ ಅಲ್ತ ಕ್ರಮ ಸಸಿ ತುಡ್ಲ ಉಂಡು ಅವಲ ಅವಲ ನಾವು ಪಂಡೊಂಡ ಪತ್ತರ ಐದು ಬೊಕ್ಕ ಐದು ಬೊಕ್ಕ ಪೂತಮಾಲೆ ಬಾಡ್ರೆ ಅನಗ ಪ್ರಾರ್ಥನೆ ಮಲ್ಪನಂಚಿತ್ತನ ಕ್ರಮಕುಂಡು. ಈ ಪ್ರಾದೇಶಿಕವಾಯಿನಂಚಿತ್ತಿನ ಅಣ್ಣೆ ಅಣ್ಣರೆ ಈ ಕಟ್ಟುಲಿಪು ನಿತ್ಯಂಕಲ ಪಣಬೂರ ಪಂಜುರ್ಲಿ ದೈವ ಅವಳು ಬಣ್ಣ ಆನಗನೆ ಬರಿಟ ಸಂಧಿ ಬಣ್ಣೊಂದು ಇಪ್ಪೋಡು ಆ ಸಂಧಿಗೆ ದೈವ ಉಗ್ರ ಹಾಪುಂಡು ಐದು ಅವಳು ಪಂಡೊಂಡ್ರೆ ಅವಳು ಪೂ ಪಾಡ್ದಲ್ಲ ಪಂಡೊಂಡ್ರೆಜ್ಜಿ ಅಂದ್ ದೈವಗ ಪ್ರಾರ್ಥನೆ ಬೊಕ್ಕ ಅನಿಘಟದ ಅನಗ ಒಂಜಿ ಪ್ರಾರ್ಥನೆ ಮಲ್ಪನ ಕ್ರಮಕುಲುಂಡು. ಇಂಚ ಕೆಲವು ಕಡೆ ದಾದ ಗೊತ್ತಿರುತ್ತೆ ತಾರ ಬರಿತ ಜುಮಾದಿ ಬಂಟೆ ಅವಳು ಎಂಚ ಇನಿಕೋಡೆ ಎತ್ತು ಎಂಕುಲ 7 ತಲೆಮಾರದಿಂಚ 5 ಗ್ರಾಮ ಒಂಜಿ ಮಾಗನಡಿ 7 ತಲೆಮಾರದಿಂಚ ಎಂಕುಲು ಕಟ್ನಕುಲು ಅಪಗರ್ದಿಂಚನೆ ಬಂಟೆ ಉಗ್ರುಡೆ ಲಕ್ಕುನು ಬಂಟೆ ಬಂಡ ಐಕೆಂಜ ಅವೇ ಬನ್ಪನ ಅವು ಬಂಟಗ ಅಂಕೆ ಬನ್ಪುನವು ಇಜ್ಜಿ ಅವು ಅಂಚಿನ ಉಗ್ರು ಈ ಪದ್ಧತಿಲು ಕೆಲವು ಕ್ಷೇತ್ರೋಡು ಇಪ್ಪು ಅಣ್ಣಾರೆ ಗೊತ್ತಾಯ್ತು ಪೂರ್ವ ಪರಂಪರೆ ಇಪ್ಪು. ಅತಿ ಇತ್ತಂದು ಮಸ್ತ್ ಕಡೆ ಪೂರ ಕಡೆ ಉಂಡು ಸರ್ ಅಂದ ಕಡೆ ಇಂಚೆನೆ ಅವೇನು ದಾದ ಗೊತ್ತುಂಡೆ ಆ ಕ್ಷೇತ್ರಾಚಾರುಡು ಅಂಚ ಉಂಡ ಅಂದು ತೂದು ಇಜ್ಜಿಂದೆನವೇನು ಬೊಸತ್ತು ಮಲ್ಪೆರೆ ಬಲ್ಲಿ ಅಂತ ಎಂಗ್ಲ ಒಡಿಲ್ ತಾಯಿ ಅಂದುಂಡು ಅವು ಒಲಿ ಮದಿರದ ಬಣ್ಣಗ ಅವಳು ಪಂಡೊಂಡ್ರೆ ನಿಜ್ಜಿ ಒಲಿ ಮದೆ ಒಡಿಯಾದು ಕೆಲವು ರಕ್ತೇಶ್ವರಿ ಒಲಿ ಮದಿರದ ಬರ್ಪುನ ಗಟ್ಲೆ ಬರ್ಪುನ ಗುಳಿಗೆ ಬರ್ಪುನ ಇಂಚಿತ್ತಿನ ಪದ್ಧತಿಲು ಉಂಡು. ನಮ್ಮ ದಾದ ಗೊತ್ತುಂಡೆ ಒಂಜಾತ್ ನಮ್ಮ ದೇಶ ಸುತ್ತುನಗ ಅಥವಾ ಊರು ಸುತ್ತುನಗ ಆಯಾಯ ಪ್ರದೇಶ ನಮ್ಮ ಮುಲ್ತ ಗುಳಿಗೆ ಭಾರಿ ಉಗ್ಗುರಡು ಬರ್ಪುಂಡು ಅವೇ ಮಂಜೇಶ್ವರದಂಚಿ ಬೋಂಡ ಆ ಗುಳಿಗೆ ದೇವೇರ್ ಲೆಕ್ಕ ಬರ್ಪುಂಡು ದೇವೇರ್ ಲೆಕ್ಕ ಅವಳು ಆತು ಪೊರ್ಲು ಆಯ್ತಾ. ಆ ವಾರ ಈ ಕೋರಿ ಬಿಚ್ಚವನ ಕ್ರಮಜ್ಜಿ ಮೂಲು ಕೋರಿ ಬಿಚ್ಚವನ ಕ್ರಮ ಉಂಡು ಇಂಚಪುರ ಒಂಜೊಂಜಿ ಕಡೆ ಕಟ್ಟು ಕ್ರಮಕ್ಕೂ ವ್ಯತ್ಯಾಸ ಇಪ್ಪುಂಡು. ಅಂಚಾದ ಅವೇನು ದಾದ ಗೊತ್ತುಂಡೆ ಈ ನೇಮ ಮಲ್ಪವತೆ ನಮ್ಮ ಪುರ ಮಲ್ಪವನ ನಮ ನಮ್ಮವುಲು ಎಂಚ ಕ್ರಮ ಇತ್ತುಂಡು ನಮ್ಮವುಲು ಎಂಚ ಕ್ರಮ ಇಪ್ಪೊಡು ಅಂಡ ಕೆಲವೊಂಜಿ ಸಂಗತಿ ಉಂಡು ಕೆಲವೊಂಜಿ ಬದಲಾವಣೆ ಆವಡು ಇತ್ತೆ ನೇಮದ ಕಲಟು ದುಮ್ಮೊಂಜಿ ಕುಸಲು ಗೊಬ್ಬುಪ್ಪುಂಡು ಒಂಜಿ ಕಾಂತೆರ್ಜಿ ಮಾದಿ ಬಂಟ ನೇಮಾನಗ ಬಂಟೆ ಒಂಜಿ ಸಾಧಕ ಗೊಬ್ಬುನ ಉಂಡು ಆಂಡ ಪ್ರಸ್ತುತ ಕಾಲಘಟ್ಟು ಗುಂಜಾತವಿನ ಬದಲಾವಣೆ ಮಲ್ಪೋಡು. ಇತ್ತೆ ಉದಾಹರಣೆಗೆ ಬಬ್ಬರಿಯನ್ನೊಟ್ಟಿಗೆ ಒಂಜಿ ನೀಚ ಬಬ್ಬರಿಯ ನೀಚ ಬಬ್ಬರಿಯ ಅಂದುಂಡು ಒಂಜಿ ಕಾಲುಡು ಆ ನೀಚ ಕೋಲ ಕಟ್ಟದು ಒಂಜಿ ಪೆದಂಬು ಬಣ್ಪುನ ಶಬ್ದೋಳು ಅಪಶಬ್ದೋಳು ಬನ್ಪುನ ಆ ಶಬ್ದದ ದೈವಳ ಉಂಡು ಪಾತೆರ್ನ ರಡುಮೂಜಿ ದೈವ ಉಂಡು ಬಪ್ಪರೇ ಬಾತೆರ್ನ ದೈವಳು ಇಲ್ಲ. ಅಂಚಂದು ಪ್ರಸ್ತುತ ಕಾಲಘಟ್ಟುಗಾನಗ ಕೆಲವೊಂಜಿ ಮನುಷ್ಯಗ ಅಸಭ್ಯ ಆಯಿನ ಅವಿನ ಬದಲಾವಣೆ ಮಲಪುನಂಚಿತ್ತನ ಪ್ರಯತ್ನ ನೇಮ ಕಟ್ಟುನಕುಲು ನೇಮ ಮಲ್ಪವನಕುಲು ಆ ಒಂಜಿ ಗುಟ್ಟು ಮಾಡತನದಕುಲು ಒಟ್ಟಾದ ಅಂಚಂದು ಸೀತೆ ಶೂರ್ಪನಖಿ ಆರವಲ್ಲಿ ಶೂರ್ಪನಖಿ ಸೀತೆ ಆರವಲ್ಲಿ ಯಾನ್ ಬನ್ಮಿನಿ ಸೀತೆನ ಅರ್ಥ ಶೂರ್ಪನಖಿ ಬಂದ್ರಲ್ಲಿ ಅಂಚೆ ಅರವಲ್ಲಿ ಇತ್ತೆ ರಾಘವ ನರಪತಿ ಶೃಣುಮಮ ವಚನಂ ಬಡಮನ ಬದಕು ಶೂರ್ಪನಖಿ ಪೆದಂಬೆ ಬಾತೆರಡು ಅಂಚನ್ನ ಆ ಪೆದಂಬುಡ್ಲ ಏತ್ ಅತಿಯಾಯಿನ ಪೆದಂಬುದ ಅಂತೆ ಪಂಚೆ ಕಣಪನಲ್ಕ ನೆಟ್ಲ ಅಂಚನೆ ಈ ಅಶ್ಲೀಲ ಶಬ್ದಗಳು ಇತ್ತಂಡ ಅವಿನೊಂಜಾತ ಶ್ಲೀಲವಾದ ಕಣಪನಲ್ಕ ರಕ್ತೇಶ್ವರನೊಟ್ಟಿಗೆ ಭವನ ಅವು ಏತ್ ಹಾಸ್ಯದ ಮಿತಿನ ದಾಂಟಂದೆ ಪಂತಿ ಗೊಯ್ಪುನಿನ ಗೊಣಪುನಿ ಸ್ಕೂಟರ್ ಗೊಣಪುನಿ ಅಂಚಿನವರ ಮಲ್ಪಂದೆ ಪಂಡ ಇತ್ತೆ ಮಾಧ್ಯಮ ವಿಸ್ತಾರ ಆತಂಡು ಜನಕಲ್ನ ಅಂಗ ಇಡೀ ಮಾಧ್ಯಮ ಆತಂಡು ಇಡೀ ಲೋಕ ಲೋಕೋಪುಂಡು ನಮ್ಮ ದೇಶದ ನಮ್ಮ ನೆಲತ ಮಾನದ ಬಗೆಟ್ ನಮ್ಮ ಕಾಪಾಡುವ ಇರ್ನ ಗೇನ ಬಾರಿ ಎಡ್ಡೆ ಇರ್ ಪನ್ನ ಅರ್ಥಾಂಡ್ ಇರ್ನ ಬೇನೆ ಹಿಂಗೆ ಅರ್ಥಾಂಡ್ ಆಂಡ ಒಂದಿನ ಬೇನೆ ಪಂಡ ನಮಕ್ಕಿಂಚಿನ ಪಂಡ ಹಿರಿಯಕಲು ಒಂಜಿ ಪಂಡೋನಿ ಬೊಕ್ಕನೆ ದೈವ ಅಕ್ಲೆಗ್ ಅಕ್ಲ ಮೇಯ್ತು ಒಂಜಿ ಗಲಿಗೆ ಬರೋಡತ್ತೆ ಒಂದು ದುಂಬೆ ಬರ್ಪುನಂಡ ಯಾನವು ದಾಯ ಪನ್ಪುನಿ ನಮ್ಮ ದಾಯ ಪನ್ನೋಡು ಕೂಡ ಕುಡ ದಾಯ ಪನ್ನೋಡು ಅದೇ ದುಂಬೆ ಬರ್ಪುನಂಡ ನಾವು ಕುಡ ದಾಯ ಪನ್ನೋಡು ಪನ್ಪಿನ ಒಂಜಿ ಒಂಜಿ ಭಾವನೆ ಅಂದ್ ಈರ್ನ ಭಾವನೆ ಕರೆಕ್ಟ್. ಅಂಡ್ ಕೆಲವು ಕಡೆ ಇಂಚೆ ಗೊತ್ತುಂಡೆ ಕೆಲವು ಕಡೆ ಹಿರಿಯಾಗಲು ಪಂಡೊಂದು ಬರ್ಪಿನ ಕಟ್ಟುಂಡು, ಕೆಲವು ಕಡೆ ಹಿರಿಯಾಗ್ಲಿ ತೆಂಗ್ಲ ಬೆರ್ರಡೆ ಅಂದ ಕೆಲವು ಕಡೆ ಇಜ್ಜಿ ಸರ್ ಅವು ಒಪ್ಪುವೆ ಇಜ್ಜನ್ ಅಲ್ಪ ಒಪ್ಪುವೆ ಅಂದು ಇತ್ತೆ ಪೂರ ಕಡೆ ಒಂದು ಅಂಚನೆ ಒಂದು ಬೈತೆ ಅಂದ್ ಇಂಚೆ ಒಂಚೆ ಒಂಜಿ ಕಡೆ ಪುಂಡು ಬೇತೆ ಬೇತೆ ಕಡೆ ಉಂಡು ಇತ್ತೆ ಮೂಲು ಅವಿನ ಮಸ್ತ್ ಕಡೆಕ್ಲೆಡ್ ಉಂಡು ಅಂಚಾನಗ ಅವೇನು ಆ ಊರುದ ಯಜಮಾನಿಗೆ ದಕುಲು ಸೇರ್ದು ಇತ್ತೆ ಆಡಳಿತ ಇತ್ತೆ ಎಡ್ಮೆ ಮಾರು ಗೊತ್ತುಂಡು ನೇಮ ಪುಂಡ ನವೀನನ್ನೇ ಮಲ್ಪವನಕುಲು ಮಲ್ಪವನಕುಲು ನಿಕುಲ ಬಂಧನ ಮಲ್ಪುಡು ಬಂತು ಇರ್ನ ಒಂಜಿ ಆಧಾರ ಅತ್ತತ್ತತ್ತ ಮಲ್ಪವನಕುಲ್ಲ ಮಲ್ಪುನಾಯಲ ಯಾನ್ಲ ಇತ್ತೆ ಯಾನ್ ನೇಮ ಕಟ್ಟುನಾಯೆ ಯಜಮಾನ್ರೆ ಯಾನ್ ನೇಮ ಕಟ್ಟುನಾಯೆ ನವೀನನ್ನ ನೇಮ ಮಲ್ಪವನಾರೆ ಈರು ಗೊತ್ತುದಾರೆ ನಮ್ಮ ಮೂಜ್ಜಲ್ನ ಸೇರ್ದು ಸರಿ ಮಲ್ಪೋಡು ನಮ್ಮ ಮೂಜ್ಜಲ್ಲ ಸೇರ್ದು ಸರಿ ಪೂರ್ವ ಪರಂಪರೆ ಇಂಚ ಅಪಣ್ಣ ಇಂಚೆನೆ ಅವಳು ಅತ್ತು ಇಂಚಿನ ಪರಂಪರೆ ಒಂಜಾತ ಸಮಾಜಗಳಿಗೆ ತಪ್ಪು ಸಂದೇಶ ಒಬ್ಬನು ಆ ಬದಲಾವಣೆ ಅವಳು ಒಂಚೂರು ಪಂಡ ಅಂತೋ ಬಾಕಿಲ ಇರಬಲ್ಲಿ ಪೂರ ಒಂಚೂರು ಹೊಂದಾಣಿಕೆ ಒಂದೇನು ಪೂರ ಮಲ್ಪುನ ಸಾಧ್ಯತೆ ಹೊಸ ಪೀಡಿ ಪೂರ ನೇಮ್ ಮಾತ ಲೆಕ್ಕ ಪಾಡೋದು ನಮ್ಮ ದುಮ್ಮು ಈತ ಪೂರ ಎಲ್ಲ ತೂವೊಂದುಲ್ಲೇರು ಅಕಲ ಅಕಲ ಕ್ವಶನ್ ಗೆ ಇದ ಕೇಂದ್ರ ಕಾರಣ ಮಾತಾಡ್ಲ ಎಂಡಕ್ಕೇನು ಐಕು ಮಾಡೋದಿ ಅನ್ನ ಈರಡ ಈ ಕೇಂದ್ರ ಈರ್ ಪಣ್ಣ ಪಾತೆರ ಸರಿ ಉಂಡು ಕೇನ್ನ ಇತ್ತೆ ನಮ್ಮ ಸಮಾಜೋಡು ದಾದಾತನ ಕೇಣ್ಣ ಇಂಕಲ ಮೇರು ಬನ್ಲೆಕ್ಕ ಕೆಲವೊಂಜಿ ನಮ್ಮ ವಿದ್ವಾಂಸರನಕಲು ಬನ್ಲೆಕ್ಕ ಕೆಲವೊಂದು ಎಲ್ಲಿ ಪ್ರಾಯದ ವಿದ್ವಾಂಸರನಕಲು ನಮ್ಮವಳು ಜಾಸ್ತಿ ಆತೀರ ಪಂಡ ಇರೆಗರ್ತಾಂಡೆ ಕೆಲ ಮಾತೆಕಲ ಎಲ್ಲಿಡ ಅವಂಡ ಅಕ್ಲೆ ಗೊತ್ತು ಅಕ್ಲೆ ಇಂಚಿನ ಒರಿ ಪಣ್ಣವೇನೆ ಸತ್ಯ ಅವೇನೇ ಪಣ್ಣದ ಒಂಜಿ ಆತ ಸಾಮಾಜಿಕ ಜಾಲತಾಣಡು ಅಕಲ್ನ ಮುಂಕುದ ನೇರುಗೆ ಚರ್ಚೆ ಮಲ್ಪನಂಚೆತ್ತನ ವ್ಯವಸ್ಥೆ ಉಂಡು ಅವು ಪೂರ ತಪ್ಪು ಹೋಗ್ಪುಂಡು ಕೆಲವು ಕಡೆ ಆ ಕಟ್ಲೆ ನಂಗೆ ಮೀರ್ರೆ ಆಪುಜಿತ್ತಲೆ ಇತ್ತೆ ಒಂಜಿ ಗುಳಿಗೆ ಲಕ್ಕನಗ ಈ ಮರಗಿಲ್ದ ಅಂಚೆನೆ ಉಂಡು ಅಪಗವಿನ ಗುಳಿಗ ಕಟ್ಟುನಾಯನ ದೂರ್ನ ಎಲ್ಲ ದಿನ ಅಂಚೆ ಮಲ್ತು ಚೆಂದಂಡ ಅವು ದಾದ ಪಣ್ಣ ಪುನ ಕೇರ್ನಂಚಿತ್ತನ ಪರಿಸ್ಥಿತಿ ಬರ್ತದೆ ಅಂದ್ ಕೆಲವು ಕಡೆ ಇರೇಗ ಮಸ್ತ್ ಆಡಂಬರಲ ಆಪುಂಡು ಕೆಲವೊಂದು ಕಡೆ ಓವು ದೈವ ತುಂಗನಂದ ಉಜ್ಜಳ್ಳು ಗುಲ್ಲೋಡು ಓವು ದೈವ ತುಂಗನಂದ ಉಜ್ಜಳ್ಳು ಕುಲ್ಲೆರಬಲ್ಲಿ ಓವು ದೈವ ಪಂಚಾಯತಿಗೆ ಬತ್ತೋಡು ಓವು ದೈವ ಪಂಚಾಯತಿಗೆ ಬತ್ತೆರಬಲ್ಲಿ ಇಂಚಿತ್ತನ ಪೂರ್ವ ಪರಂಪರೆಯನ್ನು ಪೂರ ನಮ್ಮ ಆಯಾಯ ಕಡೆಟ್ ಓಲು ಈ ಎಂಚ ಇತ್ತುಂಡು ಓಲು ಎಂಚ ತತ್ತದನ್ನ ಪನ್ಪನ ಚರ್ಚೆ ಮಲ್ಪೊಡಾಯನ ನೂದೆಟ್ಟು ನೂದು ಸರಿ ಅಂಚಂದು ಪಂಡೊಂದೇ ಬರ್ಪುನೆ ಪಂಡೊನಂದೆ ಬರ್ಪುಜಿ ಪಣಪುನಂಚುತ್ತನ ವಿಚಾರ ಕೆಲವು ಕಡೆ ಪಂಡೊನಂದೆ ಬರ್ಪುನಂಚುತ್ತನ ಜಾಗೆಲ್ಲ ಉಂಡಣ್ಣರೆ ಅಂಚ ಅಂದ್ರೆ ತಾಯಿ ಯಾನ್ ಈ ಪಂದೆ ಪಂಡ ಇತ್ತ ಈ ಸ್ಟೇಜ್ ಇಡೆ ಯಾನ್ ನಮ್ಮ ಪಣ್ಣೆದ ಇದ ಕಟ್ಟು ನಕ್ಲೆಗ್ ಆವಡ್ ಮಲ್ಪು ನಕ್ಲೆಗ್ ಆವಡ್ ಅಕ್ಲೆಲಾಗಿಲ್ಲ ಒಂಜಿ ಗೊತ್ತಾಗ್ನದೆ ಸರ್ ಕರೆಕ್ಟ್ ಬಂಡಾರಿ ಆ ಪ್ರಶ್ನೆಲೂ ಉಂಡು ಆ ಪ್ರಶ್ನೆ ಉಂಡು. ಉದಾಹರಣೆಗೆ ಡಾಕ್ಟರ್ ರವೀಶ್ ಪರವೆರಡು ಪಾತೇರ್ನಾಗ ಆರು ಬಂಡೇರು ಖಂಡಿತ ಬದಲಾವಣೆ ಮಲ್ಪೊಲಿ ನಮ್ಮ ಭಾವನನು ಬಂಡೇರು ಆರು ಬಂಡೇರು ದಯಕಂಡ ಜ್ಞಾನಿ ಯಾರು ನಂತೆ ಆಕಿರಿ ಅಂಚೆ ಬರೋದಿಲ್ಲ ವಿಶೇಷವಾದ ಬೇತೆ ಬೇತೆ ಮರ್ಗಿಲ್ದು ಇದು ಆಚರಣೆ ನಿರ್ದೇಶ ಆಡಂಬರ ಒಂದು ಒಂದೇ ಕೊಂಜಿ ಖಂಡಿತವಾದ್ಲ ಒಂಜಿ ಒಂಜಿ ಕೆಲಸ ಆವಡ ಆಪುನ ಆಚರಣೆ ಎಂಚಿನ ಮಲ್ಪುನಿ ಎಂಚಿನ ಮಲ್ಪರೆ ಪೋಪಿನಿ ಅಂದ ಯಾನ್ ಪಣ್ಪುನಿದ ಅದು ಗೊತ್ತುಂಡೆ ನವೀನಣ್ಣ ಇತ್ತೆ ನಮ್ಮ ಕೆಲವು ಜನ ಬಣ್ಣಾಗ ಬದಲಾವಣೆ ಜಗದ ನಿಯಮ ಅಂತ ಹೇಳ್ತಾರೆ. ಐಕೆ ಯಾನೊಂಜಿ ಸರಳವಾದ ಬಂಡ್ರೆಂಡು ಇತ್ತ ದೈವಗೂ ಆರತಿ ಮಲ್ಪೇರು ದೈವಳಿಗೆ ದುಂಬು ಕೂಚಿದ ನೀರು ಹಲವುದ ಕರ್ಸಲೆ ಧೂಪ ದೀಪ ಯಾನ್ ಬನ್ಬುನೆ ಆರತಿ ಮಲ್ಪುಲೆ ಅಂಡ ಧೂಪಲ ದೀಪಲ ತಪ್ಪವಚ್ಚು ಧೂಪ ದೀಪ ತಪ್ಪದ ಆರತಿ ಮಲ್ಪುನ ತಪ್ಪು. ಹಲೋ ಹಲೋ ಸೊಲ್ಮೇಲು ಸೊಲ್ಮೇಲು ಡಿಕ್ಕುನೇರು ಪಲ್ಲೆ ಅಲ್ಲಿ ರಡ್ಡು ಜನಕ್ಕೆ ಸೊಲ್ಮೇಲು ಸೊಲ್ಮೇಲಣ್ಣ ಪಲ್ಲೆಣ್ಣ ತುಳು ಭಾಷೆ ಅಜೆ ತತ್ತೊಂದುಂಡು ಪಂಚರತೆ ಅಂದೆ ಫ್ರೂಟ್ ಅದು ನಮ್ಮ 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 ಇಲ್ಲಲೇಟ್ ಪಾತೆರೊಟ್ಟು ಫ್ರೂಟ್ ತುಳುನು ಅಪ್ಪಾಗ ಮಾತ್ರ ನಮ್ಮ ಉರುಪಾವಲಿ ತುಳು ಭಾಷೆಯನ್ನು ಅಂದು ಬಗ್ಗೆ ಹೋರಾಟ ಮಾಡ್ತಿಲ್ಲ ಎಲ್ಲಾಡು ಪಾತೆರ್ ಜೋಕ್ಲೆ ಕಲ್ಪ ಇಂಚ ಅವ್ರಿ ಖಂಡಿತ ಖಂಡಿತ ಅಂದೆ ಐತೊಟ್ಟು ಪಾತೆರ್ನ ಒಟ್ಟುಗು ಆ ಜೋಕುಲ್ನ ಮಂಡೆಗೊಂಜಿ ಬುದ್ಧಿ ಬನೋಡು ತುಳು ಭಾಷೆ ಬೇತೆ ಹೂವೆ ಭಾಷೆ ಇರ್ದು ಕಮ್ಮಿ ಅತ್ತ ಕಮ್ಮಿ ಅತ್ತು ಒಂಜಿ ಪುಂಡಿ ಹೆಚ್ಚನೆ ಅಂದ್ ಬನೋಡು ಅಪಗಂಡ ಏನು ನಮ್ಮದಾದ ತುಳು ಭಾಷೆ ಅಂದ್ರೆ ಕೆಲವರ ಮಂಡೆ ಪರ್ಯಾವ ಮತ್ತೆ ಮುರಣಿ ಅಣ್ಣರೆ ಡಿಕುಣ್ಣರೆ ಮುರಣ್ ರೋಷನ್ ರೊನಾಲ್ಡ್ ಬನ್ಪನ ಜವಣೆ ನಮ್ಮ ಕುಡ್ಲದ ಮಹಾನಗರ ಪಾಲಿಕೆದ ಮೇಯರ್ ಮಾಜಿ ಆಯರು ಆರೊಂಜಿ ಪ್ರಧಾನ ಜಾಗೆಲೆಗ್ ತುಳು ಪಲವೆ ಬೋರ್ಡ್ ಬಾಡ್ನ ಪ್ರಕ್ರಿಯೆ ಮಲ್ತೆರ್ ಅವು ನಮ್ಮ ದುಂಬು ಸುಧೀರ್ ಶೆಟ್ಟಿ ಕಣ್ಣು ಕಣ್ಣೂರು ಆರಿಪ್ಪುನಗನೆ ಚಾಲನೆ ಆದಿತ್ತಂಡವು ಇಂಚ ಅವೇನ ಪೂರ ಪಾಡ್ನಂಚಿತ್ತನೆ ಕೆಲಸ ಒಂಜಿ ಹಠ ಪತ್ತದ ಮಲ್ತೇರು ಮನೋಜ್ ಕುಮಾರ್ ಮನೋಜ್ ಅಣ್ಣೆ ಇನಿ ಅವೊಂಜಿ ಎಲ್ಲ ಕಾರ್ಯಕ್ರಮ ಏತ್ ಜನಕ್ಕನ ಹೃದಯ ಸ್ಪರ್ಶ ತುಳಿ ನನ್ನ ಪುರಭವನ ತೂನಗ ಕನ್ನಡಡುಂಡು ತುಳು ಲಿಪಿಟುಂಡು ಇಂಗ್ಲೀಷುಡುಂಡು ನಮ್ಮ ಪನ್ಪನೆ ಟೌನ್ ಹಾಲ್ ತೂನಗುಂಡು ಮಾತ ಕಡೆ ನಮ್ಮ ಅಂಬೇಡ್ಕರ್ ಭವನ ಉಂಡು ಪೂರ ಕಡೆ ಯಾನ್ ಲಂಚೇನೆ ಬಣ್ಣ ತುಳುತ ಪ್ರೇಮ ನಮ್ಮ ಘಟ್ಟ ಜತ್ತು ಬನ್ನಗ ತುಳುನಾಡಿಗೆ ಸ್ವಾಗತ ಬಣಪು ನಾವು ರೈಲ್ವೆ ಸ್ಟೇಷನ್ಗೆ ತುಳುನಾಡಿಗೆ ಸ್ವಾಗತ ಬಣಪು ನಾವು ನಮ್ಮ ಆರ್ಬರ್ಗೆ ತುಳುನಾಡಿಗೆ ಸ್ವಾಗತ ಬಣಪು ನಾವು ಇಂಚಿತ್ತೇನೋ ಈ ಪ್ರೇಮಲು ಅಲ್ಪ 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 ಇಂಚ ಬತ್ತದು ಬೊಕ್ಕ ಮಾತೇರ್ನ ಉಡಲ್ಲ ಒಂದು ತೂನಗ ಕೆಲವು ಸರ್ತಿ ತೂದು ನೆನೆ ಬಾಪಿನ ಖಂಡಿತ ಬಲ್ಲೆ ಬಲ್ಲೆ ಅಂದ್ ಅಂಚಿನ ಪ್ರಾಯ ಆಂಡ ಎಡ್ಡೆ ಆಂಡ ಬಾರಿ ಬೇಜಾರು ನಮ್ಮ ಊರದ ಪುದರಲು ಬದಲಾವಣೆ ಮಲ್ಪನ ಬಂಡ ಬಾರಿ ಖುಷಿ ನಂಗೆ ತುಳುವೆರೆಗೆ ಎಡ್ಡೆ ವಿಚಾರ ನಮ್ಮ ತುಳುನಾಡದ ದೈವನ ಪುದರ ದಿನೋಡ್ ದಿನ ಬದಲಾವಣೆ ಆವಂದು ಒಂದುಂಟು ಕತ್ತಲ್ ಸಾರ್ ಏತೇ ಪನೊಂದುಂದೆ ಭಾಷೆ ಆಂಡ ಮಲ್ಪುನ ಕ್ಲೈನೇ ಮಲ್ತಂಬು ಒಂದುಂದೆ ಆಂಡ ಒಂತಂತೆ ಬದಲಾವಣೆ ಆತಂಡ ಅಣ್ಣರೈತೆ ಇತ್ತ ನಮ್ಮ ಒಂಜಿ 10-30 ವರ್ಷ ಇಂಚ ಬೊಬ್ಬೆ ದೀದ್ ಒಂದಂತೆ ಒಂಜಾತ ಜವಣೆರಡ ಜಾಗೃತಿ ಆತಂಡು ಸಮಾಜದ ಜಾಗೃತಿ ಆತಂಡು ಒಂದಂತೆ ಬದಲು ನನ್ನ ಹಂತ ಅಂತ ದಾವು ಎನ್ನ ಪುಲ್ಲಿನ ಕಾಲಡಾನ ಸರಿ ಅಂಟ ಸಲ್ಮೆಲ್ ಸಲ್ಮೆಲ್ ಕೆಲವೊಂದು ಜನ ಊರ್ದ ಪುದಾರ ಏತ್ ಕರೆ ಸರಿ ಉಂಡವು ತೂಲೆ ನಮ್ಮ ಬಿಕ್ಕೂರು ನಾಯಕರೇ ಗಟ್ಟೆ ಅವಲಿತ್ತ ಕಲ್ಲಿಡ ಬರೀತಾನೆ ವೀಕರ ರಣಗಟ್ಟೆ ಅಂತ ದಾದ ಬಣಪನೆ ಮುರಣ ಕಡಬದಂಚಿ ಕಾರ್ಯಕ್ರಮ ಪೋಯೆ ಮುಂಚಿ ಕಾಣ ಅನ್ಬೋದಾರೆ ತುಳುತ್ತನೆ ಕಾರ್ಯಕ್ರಮ ಮೆಣಸು ಕಾಣ ಅಂತ ಬರ್ತೇನೆ ಅಕಲು ಒತ್ತೊಂಡಿರು ಪಾಪ ಅಕಲು ಉಂಡಿ ಜಿನಾನ ಎಂಕುಲ ಏನು ಅವೇನು ಎಂಕುಲು ಪೂಪಾಡಿ ಕಲ್ಲು ಪೂಪಾಡಿ ಕಲ್ಲು ಹೂ ಹಾಕುವ ಕಲ್ಲ ಇತ್ತೆ ಎಚ್ ಕಲ್ ಎಚ್ ಕಲ್ ಬಂಡ ನೆಕ್ಸ್ಟ್ ನಾನು ಐಕ್ ಬುಕ್ಕುರಿ ದಾದಾನ್ಲ ವ್ಯಾಖ್ಯಾನ ಕೊರುವೆ ಹೌಸಸ್ ಜಿಂಜ ಇತ್ತಿನೆಟ್ಟ ಹತ್ರ ಅಂಚ ಬತ್ತಿನಂದು ಮನೆಯಲ್ಲಿ ಇಲ್ಲುಳು ಜಾಸ್ತಿ ಏನೆಟ್ಟ ಹತ್ರ ಅದೇ ಆಯನ ಅಪಗದಾಯನ ಕವಿ ಕಲ್ಪನೆ ಕುಡಂಜಿ ಆ ಊರು ಗೊಂಜಿ ಪುದರು the ಒಡ್ಡಲ್ಲ ಪಕ್ಕಡೆ ಬೈಜಿ ಅಂದಂದ ಅಂದಂತ ಐತ ಪಿರೋಡು ಖಂಡಿತವಾದ ಅಂಜಿ ಕಾರಣ ಉಂಡು ಬೆದರಡ್ಕ ಬೆದರದ ಪುಂಡೆಲಿ ಇತ್ತಿನೆಟ್ಟ ಹತ್ರ ಬೆದರಡ್ಕ ಅಂತಿಪ್ಪೇರು ಅದೇ ಅವೇನ್ ತೆರಿಪ ಕಾಯರಡ್ಕ ಕಾಯರದ ದೈಕುಲು ಇತ್ತಿನೆಟ್ಟ ಹತ್ರನೇ ಕಾಯರಡ್ಕ ಮಣದುಪ್ಪೇರು ಉಪ್ಪರೇವು ಅವೇನು ತೆರಿಯೊಂದು ತೆರಿದಿನ ಕಳ್ಳ ಕೇಂದು ಆ ಜೋಕುಲೆ ಕಲ್ಪಾಣಂದ ಖಂಡಿತವಾದಲ್ಲ ಇಂಚಿತ್ತಿನ ಪುರ ಆವಂದು ತುಳುತ ಶಬ್ದಲು ಒರಿಯರ ಯಾವುದು ನಮ್ಮ ಎನ್ನನು ಬಕ್ಕ ಅವೇನೆ ಬನ್ನಿ ತುಳುತ ಲಿಪಿ ಕಲ್ಪನ ಅಂಚಿತ್ತಿನ ತುಳುಟ ಸಾಹಿತ್ಯ ಬುಲೇನೆ ಒಂಜಿ ಯಾವ ಜಿಂತೋಜನ ಒಂಜಿ ಲೆಕ್ಕೊಡು ಅಂದ್ ಎಂಕ್ ಕೆಲವು ಸರ್ತಿ ಬೇಜಾರಾಪನೆ ತುಲೆ ಒಂಜಿ ಎಲ್ಲಿಯ ಕೆಲಸೊನ್ಲ ಕೆಲವೊಂಜಿ ಸರ್ತಿ ಅವು ಅಂದ ಅತ್ತಬಣ ಅಲ್ಲಗಳೆ ಬಣ್ಣ ಅನ್ಪೇರತ್ತೆ ಅವು ಬಲ್ಲಿ ಇಂದ ಮೊರಣೊಂಜಿ ಮಲ್ಲ ತೇರಿನಂಚಿತ್ತಿನ ಒಂಜಿ ಪರಿತ್ಯಾಗಿ ಒಂಜಿ ಪಾತೆರನ ಕೆಂಡೆ ಬೇಜಾರಂಡ ಲಿಪಿದಾಲ ಬೋಡುಂತುದಾಲ ಭಾಷೆಗದಾಲ ಪೂರಕ ಅತ್ತು ಲಿಪಿ ಇಜ್ಜಂದೆ ಭಾಷೆಲ ಒಂದು ಆತಂಡು ಆಂಡ ಯಾನ್ ಪನ್ಪುನೆ ಅವೇ ನಮ್ಮ ಲಿಪಿನ ಪತ್ತೊಂದು ಕೇರಳ ಬುಳೈಜ ಬುಳೈಜ ಮಲಯಾಳಂ ಲಿಪಿ ದೆತ್ತೊಂಜ ಯಾಮಿನ ಅತ್ತು ಸರಿಯ ನಾವೇನು ಅಕಲ್ನ ಅಭಿಪ್ರಾಯನ ಅತ್ತು ಬಣ್ಣ ಅಂಚಂದು ಇತ್ತೆ ಆ ವಿಭಾಗಡು ಎಂಕೊಂಜಿ ಉಂಡು ಎಂಡ ಇಂಚಿತ್ತಿನ ಸೊತ್ತುಂಡು ಒಂಜಿ ಅರಸುಗು ಒಂಜಿ ಕೈದುಂಡು ಸರಿ ಐತೊಟ್ಟಿಗೆ ಎಂಡ ದಂಡ ಉಂಡು ಇದಕ್ಕೆಲ್ಲ ಬಣ್ಣ ಬೇರೆ ಉಂಡು ಬಂಡ ಇತ್ತಂಡ ಹೆಚ್ಚಿಗೆ ಎಂಡ ತಪ್ಪುದಾದ ಲಿಪಿ ಆಯ್ತಾ ಭಾಷೆಗೊಂಜಿ ಅಕ್ಷರನು ಜೋಡಿಸ್ಯಾರ ಒಂಜಿ ಮಾಪನತ್ತ ಯಾನ್ ಪನ್ಪುನಿ ಇಂಚಿತ್ತಿನವೇನು ಓ ಪೂರ ಉಂಡ ಈ ತುಳು ಲಿಪಿ ಆದಿಪ್ಪು ಈ ತುಳುತ ಒಗ್ಗಟುಲಾದಿಪ್ಪು ಗಾದೆಲ್ ಎತ್ತು ಚೌಕದ ಗಾದೆಲಾದಿಪ್ಪು ಉದೇನು ಪೂರ ನಮ ಐಡ್ದೇ ಒಂದು ಅತ್ತು ಪನ್ಪುನವೇನು ಅಲ್ಲಗಳೇರೆ ಬಲ್ಲಿ ದಾಯಗಂಡ ಐಟ್ ಒಂಜಿ ಮಡಿವಂತಿಕೆ ಆ ಇಂಚಿ ನಮ ಇಂಚ ಪಂಡ ಇಂಚ ಆಪುನು ಆ ಮಡಿವಂತಿಕೆಲಿನ ಪೂರ ದೆಪ್ಪುಡು ನಮ ಮಡಿವಂತಿಕೆಲು ಬಂಡ ನಮ ಏನ್ ಏಂಡ ಐಟ್ ಅವು ಅಕಲ್ನ ಭಾಷೆ ಮೊಕ್ಕಲ್ನ ಭಾಷೆ ಇಜ್ಜಿ ಮಾತಲ ನಮ್ಮ ಭಾಷೆ ತುಳುಟು ಏತು ಪೂರ ವಿಭಾಗ ಉಂಡು ಅವು ನಮ್ಮ ಬ್ರಾಹ್ಮಣರು ಬಳಕೆ ಮಲ್ಪನ ತುಳುವಾದಿಪ್ಪು ಕೊರಗ ಸಮುದಾಯದಕ್ಕಲು ಬಳಕೆ ಮಲ್ಪನ ತುಳುಕುಲಾದಿಪ್ಪು ಇತ ಎಂಕಲ್ನ ಭಾಷೆನೇ ಬೇತೆಂಡು ಎಂಕಲ್ನ ಭಾಷೆನೇ ಬೇತೆಂಡು ಇಂಚ ಬೇತೆ ಬೇತೆ ಉನು ಮಾತ ಸೇರ್ದು ಸಮಷ್ಟಿ ತುಳುನು ನಮ್ಮ ಒರಿಪನಂಚಿತನಗಳು ಅವು ಅವು ಅಕಲ್ನ ಒಂದು ಮೊಕಲ್ನ ಅಂದತ್ತೆ ಮಾತೆಲ್ಲ ಬೋಡು ಲಿಪಿಲಾ ಬೋಡು ಮಾತೆಲ್ಲ ಬೋಡು ಇತ್ತೆ ನಮಕ್ ಮಲ್ಲ ಸಂಗತಿ ಇತ್ತೆ ತುಲೆ ನಮ್ಮ ಈ ಒಂಜಿ ಪ್ರೇಮ ನಮ್ಮ ಕ್ಲೆಗ್ ಬತ್ತು ಜಿಂದಂಡ ಭಾಷಾ ಪ್ರೇಮ ಬತ್ತು ಜೀವನದಂಡ ನನ್ನ ದುಂಬುಗುಲ ಓಡೆ ಮುಟ್ಟಗೆಂಡ ಒಂಜಿ ರೀತಿ ತುಲೆ ನಮ್ಮ ಒಂದೇನು ಪುಡಪುನ ಕೆಲಸ ಅವನುಂಡು ಒಂಜಿ ಪೊರ್ತುಡು ಅಕಾಡೆಮಿ ಸುರು ಅಕಾಡೆಮಿ ಅವಡದು ಮಾತ ತುಳುವೇರು ಒಟ್ಟಿಗಿತ್ತೇರು ಇತ್ತೆ ಬೆತ್ತೆ ಭಾಷೆ ಭಾಷೆಗೆ ಪುಡ ಒಂದು ಓಪನ ಸ್ಥಿತಿ ಒಂದು ಬರ್ತನೆ ಪುಡ ಒಂದು ಅಂಚೆರೆ ಬಲ್ಲಿ ತುಳು ಬನ್ನಾಗ ಕೂಡು ಕುಟುಂಬ ಪುಡ ಇಲ್ಲ ಆ ನೆತ್ತೊಟ್ಟಿಗೆ ಮಾತಿರ್ಲಿ ಪೋಡು ಹಾ ಮಾತಿರ್ಲಿ ಈತ ಪೂರ ಪಾತಿರೆ ಮುಗಿಬ್ರಂಜನ ಪೊರ್ತು ಬೈದಿನಿ ಬೆನ್ನಿದ ಬದುಕು ಅವು ಇನಿ ಅಲ್ಯಾಂತರ ಅಭಿನಂಚಿತ್ತಿನ ಪೊರ್ತುಡುಲ್ಲ ನಮ್ಮ ಐತ ಬಗ್ಗೆ ಪಾತ್ರೆ ನಂಗೆ ಇಡೆ ಕೊರೊಂದುಜ್ಜೆರ್ ಅತಂದಂಡ ಪೊರ್ತು ಯಾವೊಂದುಜ್ಜಿ ನನ್ನ ದುಂಬುಗ ಐತ ಬಗ್ಗೆ ಎಟ್ಲ ಪಾತ್ರೆ ಕತೆ ಮಲ್ಪಗ ಬೆನ್ನಿನ ಒರಿಪಾಗ ವಿಶೇಷವಾದ ನಮ್ಮ ಗುಡ್ಡೆಲು ಉಪ್ಪರೆಯಾವು ಅತಂದಂಡ ಗುವೆಲ್ ಉಪ್ಪರೆಯಾವು ಒಂದೇನು ಪೂರ ಒರಿಪವನ ಅಂಚಿತ್ತಿನ ಕೆರೆಕ್ಲೇನು ಒರಿಪವನ ಅಂಚಿತ್ತಿನ ಕೆಲಸ ಭಾರಿ ಅಗತ್ಯ ಉಂಟು ದುಂಬುದ ದಿನೊಟ್ಟು ಧರ್ಮ ತಲಟೊಂಜಿ ಪಾತೆರೆ ಮುಂಚೆ ಬನ್ನಗ ನಿಚ್ಚೋ ನಂಕ್ ಬೊಳ್ಪು ಕೊರ್ಪಿ ಸೂರ್ಯನ ನಂಕ್ ದೇವೇರು ರಾತ್ರೆ ಪೇರು ಬೊಳ್ಪು ಕೊರ್ಪಿ ಚಂದ್ರನ ನಂಕ್ ದೇವೇರು ಕಂಡೋಡು ನಿಚ್ಚ ಬೆನ್ನಿ ಬೆನ್ಪಿ ರೈತೇನೆ ನಂಕ್ ದೇವೇರು ದೇಶಕ್ಕೂ ಬೋಡಾದ ಪ್ರಾಣ ಕೊರ್ಪಿ ಯೋಧೇನೆ ನಂಕ್ ದೇವೇರು ಏತು ಸೋಕು ಸರಳವಾಗಿ ಪಾತ್ರೆ ಅದೇ ಇಂಚ ಬಣಬನೆ ಈರು ಪನ್ಲೇಕನೆ ಋಷಿ ಬದುಕು ಒರಿಂಡ ಮಾತ್ರ ನಮ್ಮ ಋಷಿ ಬದುಕು ಒರಿ ಉಂಡು ಇಜ್ಜಿಂಡ ಸಾಧ್ಯನೆಜ್ಜಿ ಎಂಚಿನ ಪ್ರಕೃತಿ ರಮಣೀಯವಾಯಿನ ತಾನೋಲು ವಿಷ ಗಾಳಿನ ದೂಸುನಂಚಿತ್ತಿನ ಪರಿಸ್ಥಿತಿ ಮಾರ್ದು ಪರಿಸ್ಥಿತಿ ಬರ್ತದೆ ದೈವ ದೇವೆರ್ನ ಕಲಕುಲ ಪೂರ ಲಗಡಿ ಆಪುನಂಚಿತ್ತನ ಸ್ಥಿತಿ ಆತಂದು ಪನೆರೆ ಗೊತ್ತುಜ್ಜಿ ಪನೆರೆ ಗೊತ್ತುಜ್ಜಿ ತುಯ್ಯರೆ ನಮ್ಗೆ ಕಾಪುಜಿ ಪಾತೆರೆ ಗೊತ್ತುಜ್ಜಿ ಒಂಜಿ ಪಾತೆರಂಡ ಕಮ್ಮಿ ಆಪುಂಡು ರಡ್ಡು ಪಾತೆರಂಡ ಹೆಚ್ಚಾಪುಂಡು ಏರು ಕಟ್ಟಗಡೆಗೆ ಒಂದು ಪುಚ್ಚೆ ಗಂಟೆ ಘಟನೆ ಏರು ಏರು ಅವೇ ಪ್ರಶ್ನೆ ಇತ್ತಲ್ಲ ಒರಿದೇನೆ ಗಂಟೆ ಘಟನೆ ಏರು ಪುಚ್ಚೆ ಗಂಟೆ ಕಟಜಿಂದಂಡಲ್ಲಿ ಇಲ್ಲಿ ಇಲ್ಲಡಣ್ಣಲ್ಲಿ ನಮ್ಮ ಒರಿಪುಗ ಕೊಡಂಜಿ ಲಡಾಪುಂಡ ಇಜ್ಜ ನಮ್ಮಂತದ್ದು ಕೊಡಂಜಿ ನಾಲ್ಕು ಜನ ಕಲ್ಪರ್ಲ ಯಾವ ಆ ತುಳು ಭಾಷೆ ಬದುಕನ್ನು ಒರಿಪಾರ್ಲ ಯಾವ ಪನ್ನೊಂಚಿತನ ಪಾತೆರನ್ನು ಪನೊಂದು ತೂಯಿನ ಲೆಪ್ಪುಗರ್ನ ಬರೆದು ಕಡಪುಂಡ ಮಾತೆರೆಗಳ ಎಂಗು ರಡ್ಡು ಜನ ಒಟ್ಟು ಸೇರೋದನ್ನ ಕಲೆ ಸ್ವಲ್ಪ ಸಂದಾದು ಆಗತ್ತಂದಲ್ಲ. ನಮ್ಮ TV the pulse of coastal Karnataka.